ವೇದಿಕೆದ ಮುಂಭಾಗಡುಪಿನಂಚಿನ ಹಾಸನದ ಆಸೀನ್ರವಡು ಬಂಟರ ಸಂಘ ಉಳ್ಳಾಲ ಒಳೆಯ ಅಸೇಗೋಲಿ ಕೊನಾಚೆ ಬೊಕ್ಕ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿದ ಬಂಟರ ಕ್ರೀಡಾಕೂಟ ಕೆಸರುಗೊದ್ದೆ ಆಟೋಟ ಸ್ಪರ್ಧೆ ಏನಿ ಕಾಂಡೆಡ್ದಿಂಚ ಬಾರಿ ಪೊರ್ಲುಡು ವಿಜೃಂಭಣೆಡು ನಡತಂಡು ಈತೆ ಉಂದೆತ ಉದ್ದೀಪನದ ಲೇಸ್ ಪನಗ ಸಮಾರೋಪ ಸಮಾರಂಭಗ ಬೈದಿನಂಚಿನ ಮಾತ ಬಿನ್ನೆರಣ ಗನ್ನೆರಣ ಆತ್ಮೀರಣ ಮಾತಿರಲ್ಲ ವೇದಿಕೆಗೆ ಆಹ್ವಾನ ಮಲ್ಪಿನಂಚಿನ ಕಜ್ಜ ನಡಪೆರಕೊಂಡು ಬಂದಲೆ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿದ ಬಂಟರ ಕ್ರೀಡಾಕೂಟ ಕೆಸರುಗದ್ದೆ ಆಟೋಟ ಸ್ಪರ್ಧೆದ ಸಮಾರೋಪ ಸಮಾರಂಭದ ಕಾರ್ಯಕ್ರಮಗ ಇತ್ತೆ ಮಲ್ಲಗದ್ದಿಗೆಗೆ ಗಣ್ಯರಿನ ಆಹ್ವಾನ ಮಲ್ಪಿನಂಚಿನ ಕಜ್ಜ ನಡಪೆರೊಂಡು ಸುರುಕಾದ ಇನಿತ ಈ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ಶ್ರೀ ಮಹಾಬಲ ಹೆಗ್ಡೆ ದೆಬ್ಬೇಲಿ ಅಧ್ಯಕ್ಷರು ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ಅಂಚನೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟು ಗುಲ್ಲೆರು ಶ್ರೀ ಕೆ ರವೀಂದ್ರ ರೈ ಕಲ್ಲಿಮಾರು ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ಹರೇಕಳ ಶ್ರೀ ಗೋಪಾಲ್ ಕೃಷ್ಣ ಮೇಲಾಂಟ ಪ್ರಧಾನ ಕಾರ್ಯಂತರು ಬಂಟರ ಸಂಘ ಉಳ್ಳಾಲ ಒಳೆಯ ಶ್ರೀ ಗಿರೀಶ್ ಆಳ್ವ ಮೋರ್ಲಾ ಯುವ ಉದ್ಯಮಿ ಶ್ರೀ ಮೋಹನ್ ಟಿ ನಾಯ್ಕ್ ಸಂಪಿಗೆದಡಿ ಉದ್ಯಮಿಲು ಶ್ರೀ ಸಂದೇಶ್ ಶೆಟ್ಟಿ ಕುಲ್ಕೆ ಮಾಲಕೆರು ತುಳುನಾಡ ಚೀಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಂಗಳೂರು ಶ್ರೀ ರವಿರಾಜ್ ಪಿ ಶೆಟ್ಟಿ ಡೆಬ್ಬೇಲಿಗುತ್ತು ದೋಟ ಮಾಲಕೆರು ಮೈತ್ರಿ ಗ್ರೂಪ್ ಆಫ್ ಹೋಟೆಲ್ ಅಂಚನೆ ಶ್ರೀ ಪ್ರಭಾಕರ ಭಂಡಾರಿ ಡೆಬ್ಬೇಲಿಗುತ್ತು ಶ್ರೀ ದೇವಿ ಪ್ರಸಾದ್ ಶೆಟ್ಟಿ ಮಾಗಂದಡಿಗುತ್ತು ಶ್ರೀ ವಿದ್ಯಾಚರಣ್ ಭಂಡಾರಿ ಮಾಗಂದಡಿಗುತ್ತು ಶ್ರೀ ಆನಂದ ಶೆಟ್ಟಿ ತೊಕ್ಕೋಟು ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಸಂಘಟನಾ ಕಾರ್ಯದರ್ಶಿಲು ಶ್ರೀ ಆನಂದ ಶೆಟ್ಟಿ ಮುಕ್ಕಲ ಮಾತೇನಲ್ಲ ಕೂಡು ವಿಕೆಟ್ ಇತ್ತೆ ಪೊರ್ಲದ ಸಮಾರೋಪ ಸಮಾರಂಭ ನಡಪೆರವುಂಡು ಅಂಚನೆ ನಮ್ಮಕ್ಕಲು ಕಾರ್ಯಂತರೇನಂಚಿನ ದುರ್ಗಾ ಪ್ರಸಾದ್ ರೈ ಕಲ್ಲಾಯಿ ಸಂಚಾಲಕರು ಮಹಿಳಾ ವಿಭಾಗದ ಬಬಿತಾ ಎಂ ಹೆಗ್ಡೆ ಡೆಬ್ಬೇಲಿ ಜಯನ್ ಶೆಟ್ಟಿ ಡೆಬ್ಬೇಲಿ ಬಾಕಿಮಾರು ಸಂಚಾಲಕರು ಯುವ ವಿಭಾಗ ಮೋಹನ್ ದಾಸ್ ಶೆಟ್ಟಿ ಉಳಿದೊಟ್ಟು ನಮ್ಮ ಹರೇಕಳ ಬಂಟರ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರು ಅಂಚನೆ ಒಳೆಯದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ಭಾಸ್ಕರ್ ರೈ ಸಂಪಿಗೆದಡಿ ಶ್ರೀಧರ ಅಳ್ವ ಡೆಬೆಲಚಿಲ್ ಭಾರತಿ ನಿತಿನ್ ಶೆಟ್ಟಿ ಮಣಿಬಿಟ್ಟು ದಯಮಲ್ತದು ಮಾತಿರ್ಲ ವೇದಿಕೆಡು ಆಸೀನ್ ರಾವಡ್ ಪಂಡನಿಗಿಲ್ಡ ಭಿನ್ನಾಯ್ತ ಮಾತದಲ್ಲ ಇತ್ತೆ ಬತ್ತಿಂಚಿನ ಸರಿ ಬಂದಲೆ ಬಂದಲೆ ಇಲ್ಲಗ ಬತ್ತಿನ ಭಿನ್ನಗ ಒಂಜಿ ಚೆಂಬು ನೀರು ಕೊಡ್ದು ಕೈಕಾರಿ ದೆಕ್ಕದ ಉಲಾಯಿ ಬನ್ನಗ ಬೆಲ್ಲ ನೀರು ಹಸರೆ ಕೊಡ್ದು ಅಕಲ್ನ ಬಾಜೆಲ್ನ ಅಕಲ್ನ ಬಾಯಾರಿಕೆನ ತನಿಸವನ ತುಳುನಾಡ್ದ ಜನಕಲ್ ಬಂತೊಂದು ಬತ್ತಿನ ಅಂಚಿನ ಪೊರ್ಲುದ ಕಟ್ಟುಕಟ್ಟಲೆ ಅಂಚನೆ ಹೇಳ್ದವರ ಇನಿ ನಮ್ಮ ಲೆಪ್ಪುಗು ಓ ಕೊಡ್ದು ಬತ್ತಿನಂಚಿನ ಮಾತ ಗಣ್ಯರಣ ಬಿನ್ನೇರಣ ಆತ್ಮೀಯರಣ ಮಾತಿನಲ್ಲ ಆತ್ಮೀಯ ಪೂರ್ವಕವಾದ ಆಧಾರ ಪೂರ್ವಕವಾದ ಮೋಕೆಡೆದುಕೊಂಡ್ರೆ ನಮ್ಮಾರೆ ಆಯ್ನಂಚಿನ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನಮ್ಮ ಎದುರು ಬರೋದಿಲ್ಲ ಉಳ್ಳಾಲ ವಲಯ ರಿಜಿಸ್ಟರ್ಡ್ ಅಸೈಗೋಲಿ ಕೊನಾಜೆ ನೆತ್ತ ಬಂಟರ ಸಂಘ ಹರೇಕಲ ಗ್ರಾಮ ಸಮಿತಿದ ಒತ್ತಿಡ್ದು ಉಳ್ಳಾಲ ವಲಯ ಮಟ್ಟದ ಈ ನಡತಿನಂಚಿನ ಬಂಟರ ಕ್ರೀಡಾಕೂಟ ಕೆಸರುಗದ್ದೆ ಆಟೋಟ ಸ್ಪರ್ಧೆದ ಈ ಒಂದು ಕಾರ್ಯಕ್ರಮ ನಮ್ಮ ಸುಲೋಚನ ಅನಂತ ಪದ್ಮನಾಭ ಹೆಗಡೆ ಈ ಕ್ರೀಡಾಂಗಣ ಅಂಚೆನೆ ನಮ್ಮ ಬಂಟರ ಸಂಘದ ಸ್ಥಾಪಕ ಅಧ್ಯಕ್ಷರಾದಿತ್ತಿನಂಚಿನ ದಿವಂಗತ ಬಿ ಪ್ರಹ್ಲಾದ್ ರೈ ಮೊದಲ ಮಾರು ಈ ಒಂದು ವೇದಿಕೆಡೆ ಕಾಂಡೆ ಉದ್ಘಾಟನಾ ಕಾರ್ಯಕ್ರಮ ಅಂಚೆನೆ ಇಡೀ ದಿನ ನಮ್ಮ ಸಮಾಜದ ಬಂಧುಲು ಬೇತೆ ಬೇತೆ ಕ್ರೀಡಾಕೂಟಡು ಭಾಗವಹಿಸಿದು ಭಾರಿ ಉಲ್ಲಾಸ ಇತ್ತವಂತ ಬಚದಿನ ಮಾತಿರಗಿಲ್ಲ ಅಣ್ಣ ಭಾರಿ ಪೊರ್ಲುಡು ಕಾರ್ಯಕ್ರಮ ನಡತದೆ ಈ ಸಂದರ್ಭದ ಸಮಾರಂಭದ ಕ್ಷಣಟ್ ನಾವು ಮಾತಿರಲ್ಲ ಉಲ್ಲ ನಮ್ಮ ಗಣ್ಯ ಮಹನೀಯರು ಗದ್ದಿಗೆಡು ಹೋಲಗಾತೇರಿ
ಅಕ್ಲೆ ಮಾತಿರೆಲ್ಲ ಬಕ್ಕ ಮುಳು ಸೇರಿದ ಮಾತಿರೆಲ್ಲ ಸ್ವಾಗತ ಮಂಪುಣಂಜಿ ಕಾರ್ಯಕ್ರಮ ಈ ಸಂದರ್ಭಡ್ ಬಂಟರ ಸಂಘ ಹರೇಕಲ ಗ್ರಾಮ ಸಮಿತಿ ಆನ ಕಾಂಡಲ ಪನ್ನಗ ಪಂಡೆ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘ ಸ್ಥಾಪನೆ ಆವಡುಂದಾಡ 14 ಕಂಬಲು ಬೋಡು 14 ಕಂಬಡು ಒಂಜಿ ಕಂಬ ಅಂಚಿಂಚಾಡಲ ವಲಯ ಉಪ್ಪುಜಿ ಅಂಚಾಯಿ ನಡೆದವರ ಭಾರಿ ಗಟ್ಟಿ ಮುಟ್ಟಾದು ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘ ಭಾರಿ ಶೋಕದ ನಮ್ಮ ಹಿರಿಯಕ್ಕನ ತೋರ್ದಾರ ಮಹಾಬಲ್ ಶೆಟ್ಟನ ಸ್ಥಾಪಕ ಅಧ್ಯಕ್ಷರು ಸ್ಥಾಪನೆ ಆಯ್ನಂಚಿನ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘ ಇನಿ ನಮ್ಮ ಹಿರಿಯರಾಯನಂಚಿನ ಜಯರಾಮ್ ಶಾಂತಿಯರ್ ಬೋಲಿಯಾರು ಗೊತ್ತು ಅಂಚೆನೆ ಎಂಗಳ ದೊಡ್ಡ ಮನೆತ ಜಯಪಾಲ್ ಶೆಟ್ರಿ ಕುತ್ತಾರು ಗೊತ್ತು ಚಂದ್ರ ಸಡ್ಡೆ ಅಂತ ಹೇಳಿ 5 ಬಕ್ಕ ರಡ್ಡ ಅವಧಿಗೆ ಯಾನೆ ಅಧ್ಯಕ್ಷ ಆದ 5 ಬಕ್ಕ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಅಧ್ಯಕ್ಷರಾದ ಇಟ್ಟೆ ನಮ್ಮ ಕಕ್ಕೆ ಮಜಲದ ಸುರೇಶ್ ಚೌಟೇರ್ನ ನೇತೃತ್ವಡು ಭಾರಿ ಪೊರ್ಲುಡು ನಮ್ಮ ಈ ಸಂಘ ನಡಪುನ ಮಾತೆರೆಲ್ಲ ಗೊತ್ತಿತ್ತಂಚಿನ ವಿಚಾರ ಇನಿ ಈ ಸಮಾಜದ ಬೇತೆ ಬೇತೆ ಕೆಲಸ ಕಾರ್ಯ ಆಯ್ತು ಒಟ್ಟಿಗೆ ಬಾಕಿ ಯಾನ್ ಯಾಪಲ ಪಣಿರಂಡು ಒಂದು ಜಾತಿ ಸಂಘಟನೆ ಉಪ್ಪುನಿ ದಾಯೆಂದು ಪನ್ನಗ ಆ ಜಾತಿದ ಸಮುದಾಯದ ಬಂಧುಲು ಏರು ಆರ್ಥಿಕವಾದ ಪಿರವುಳ್ಳೇರು ಅತನಾಡ ಅಕ್ಲೆಗೆ ಶೈಕ್ಷಣಿಕವಾದ ಅಕ್ಲೆಗೆ ಬೇತೆ ಬೇತೆ ರೀತಿಯ ಸಹಾಯ ಸಹಕಾರ ಮನ್ಪುಣಾಡ ಆ ಒಂದು ಸಂಘಟನೆ ಬೋರ್ಡು ಆಯ್ತು ಒಟ್ಟಿಗೆ ಇತರ ಸಮುದಾಯದ ಅಕ್ಲನ್ನ ಲೆತ್ತೊಂದು ಅಕ್ಲೆಲ್ಲ ವಿಶ್ವಾಸಗೆ ತಂದು ಅಕ್ಲೆಲ್ಲ ಬೇತೆ ಬೇತೆ ರೀತಿಯ ನಮ್ಮ ಸಹಕಾರ ಮನ್ಪುಣ ಕೆಲಸನ ಉಳ್ಳಾಲ ವಲಯ ಬಂಟರ ಸಂಘ ಕರಿಣ 24 ವರ್ಷದಿಂಚಿ ಮಂತೊಂದುಂಡು ಈ ಸರಿ ನಮ್ಮ ನೆಕ್ಸ್ಟ್ 25ನೇ ವರ್ಷ ಉಳ್ಳಾಲ ವಲಯ ಬಂಟರ ಸಂಘದ ಕಾರ್ಯಕ್ರಮ ಭಾರಿ ವಿಜೃಂಭಣೆ ನಡಪೇರುಂಡು ನಂಗೆ ಮಾತೆರೆಗಳಾಯಿತು ಭಾಗವಹಿಸಲು ಉಂಡು ಒಟ್ಟಾದು ನಮ್ಮ ಬಂಟ ಸಮಾಜ ಅಂಚನೆ ಮಾತೆರೆಗಳ ಒಂದು ನಾಯಕತ್ವ ಕೊಡ್ತಿರಂಚಿನ ಸಮಾಜ ಇನ್ನು ಬಾಕಿ ಸಮಾಜದ ಕುಲ್ಲ ನಮ್ಮನ್ನು ಪೋಯಿನವಳು ಬತ್ತಿನ ಪಂಪೇರು ಬಂಟೇರು ಇತ್ತಿರಂದ ವಾ ಕೆಲಸ ಆಪುಡು ಪಂಪಿನ ವಿಚಾರ ಮಾತೆಲ್ಲ ಗೊತ್ತಿತ್ತಿನ ಅಂಚಿತ್ತು ನಡೆದವರ ಇನ್ನು ಆ ರೀತಿಯ ಒಂದು ನಾಯಕತ್ವದ ಗುಣ ಅವು ನಮ್ಮ ನೆತ್ತೆರಡು ನಮ್ಮ ಹಿರಿಯಕ್ಕೆ ಹಿಡಿದು ಬೈದಿನಂಚಿನ ಆ ಗುಣ ನಮ್ಮ ಮಾತಾಡಲ ಉಂಡು ಅಂಚಾಯಿ ನಡೆದವರ ಭಾರಿ ಶೋಕದ ಬೇತೆ ಕಾರ್ಯಕ್ರಮ ಈ 24 ವರ್ಷಡು ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಈ 14 ಗ್ರಾಮದ ಒಂದು ವ್ಯವಸ್ಥೆ ಆದುಪ್ಪುನ ನಂಗೆ ಮಾತ್ರ ಗೊತ್ತುಂಡು ಇನ್ನು ಹರೇಕಲ ಬಂಟರ ಸಂಘಲ ಉಳ್ಳಾಲ ವಲಯದ ಒವೇ ಕಾರ್ಯಕ್ರಮಗಳ ಸಕ್ರಿಯವಾದ ಇಟ್ಟು ತೊಡಗಿಸ ಒಂದು ಉಪ್ಪುನಲ ನಂಗೆ ಮಾತ್ರ ಗೊತ್ತುಂಡು ಒಟ್ಟಾದ ಕಾರ್ಯಕ್ರಮ ಭಾರಿ ಶೋಕುಡು ಇನ್ನು ಕ್ರೀಡಾಕೂಟ ನಮ್ಮ ಕೆಸರಗದ್ದೆ ಆಟೋಟ ಸ್ಪರ್ಧೆ ನಮ್ಮ ಈ ಒಂಜಿ ಗ್ರಾಮದ ಒಂದು ಉಪ್ಪುನಿ ನಮ್ಮ ನೂತ 5 ಬಂಟೆರ್ನ ಇಲ್ಲ ನಮ್ಮ ಈ ಗ್ರಾಮದ ಉಪ್ಪುನಿ ಮಾತ ಜವಣಿರು ಪಂಜನಕಲು ಮಾತ ಜೋಕುಲು ಮತ್ತು ಸೇರೊಂದು ಭಾರಿ ಖುಷಿಟ್ಟು ಇನಿತ ಒಂಜಿ ದಿನ ನಮ್ಮ ಮುಲ್ಪ ಒಟ್ಟಾದಿ ದೆಬ್ಬೆಳಿದ ಬಾಕಿ ಮಾರದ ಕಂಡಡು ನಮ್ಮ ನಡಪಯ ನಮ್ಮ ಹರೇಕರಾಡಲ ಅಂಚೆನೆ ಸ್ಥಾಪಕ ಅಧ್ಯಕ್ಷರಾದ ದಿವಂಗತ ಪ್ರಹ್ಲಾದ ಕ್ಲಾಯಿ ನಡೆದ ಬಕ್ಕ ಸದಾಶಿವ ಪೂಂಜೇರಿ ಅಧ್ಯಕ್ಷರೇ ದಿವಂಗತ ಸದಾಶಿವ ಪೂಂಜೇರಿ ಪಡ್ಡಾಯಿ ಬಿಟ್ಟು 5 ಬಕ್ಕ ನಮ್ಮ ಉಳಿದೊಟ್ಟು ಮೋಹನ್ ಶೆಟ್ಟರ್ ಅಧ್ಯಕ್ಷರೇರಿ ಚಿತ್ತರಂಜನ್ ಮಾಡೇರಿ ಒಂದು ಸಮಯ ಅಧ್ಯಕ್ಷರೇರಿ ಅಂಚ 5 ಬಕ್ಕ ನಮ್ಮ ಸಾಮಾನ್ಯಲು ಅವರ ಅಧ್ಯಕ್ಷರೇರಿ 5 ಬಕ್ಕ ನಮ್ಮ ಮಹಾಬಲಗಡೇರಿನ ನೇತೃತ್ವದ ಕರಣ ಮೂಜಿ ರಡ್ಡು ಟರ್ಮುಡೀನಿ ಭಾರಿ ಶೋಕುಡು ಬೇತೆ ಕಾರ್ಯಕ್ರಮ ನಾವು ಮಾತೆರ್ಲ ದೆಬ್ಬೆಯಲ್ಲಿ ಮಹಾಬಲಗಡೇರಿನ ಅಧ್ಯಕ್ಷತೆ ಅರ್ನ ಒಂದು ಜಿಲ್ಲೆ ಇನಿ ಅಲ್ಪ ನಮ್ಮ ಮಾತ ಮೀಟಿಂಗ್ಗಳ ಭಾರಿ ಯಾರು ವ್ಯವಸ್ಥೆ ಮಂತ್ ಕೊಡ್ತೀನಿ ರೆಗ್ಯುಲರ್ ಅಭಿನಂದನೆ ಸಲ್ಲಿಸುವ ಒಂದು ನಮ್ಮ ಬಂಟೂರು ಗ್ರಾಮ ಸಮಿತಿ ಪರವಾದ ಒಟ್ಟಾದು ಬರ್ಪಿನಂಚಿನ ದಿನೊಟ್ಟು ನಾವು ಮಾತೆರ್ಲ ಒಟ್ಟು ನಮ್ಮ ಹಿಂದೂ ಸಮಾಜಕ್ಕೆ ನಮ್ಮ ಒಂದು ರೀತಿಯ ಮೆಸೇಜಿನ ಸಂದೇಶನ ಕೊಡೋದು ನಾವು ಮಾತೆರ್ಲ ಭಾರತ ಮಾತಿನ ಜೋಕುಲು ಒಂಜಪ್ಪ ಜೋಕುಲು ಪಂಪಿನ ರೀತಿ ಕೆಲಸ ಕಾರ್ಯನ ಮಾತ ಮನ್ಪುಗ ಪನೊಂದು ಇನಿ ಈ ಒಂದು ವೇದಿಕೆಡೆ ಸಭೆತ ಅಧ್ಯಕ್ಷತೆ ಸಮಾರೋಪ ಸಮಾರಂಭದ ಸಭಾಧ್ಯಕ್ಷತೆ ವಹಿಸೊಂದಿನಂಚಿನ ನಮ್ಮ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ನಾವು ಮಾತೇನಡ ಆತ್ಮೀಯರಾಯನಂಚಿನ ಗೌರವಾನ್ವಿತ ದೆಬ್ಬೇಳಿ ಮಹಾಬಲ ಹೆಗ್ಡೇರ ಮಾಗಂದರಿ ಗೊತ್ತು ಮೇರೆನೆ ಈ ಸಂದರ್ಭದ ಹಾರ್ದಿಕವಾದ ಮಾತಿನ ಬರೋದು ಸ್ವಾಗತ ಮಂತು ಅಂಚನೆ ಈ ಒಂದು ಕಾರ್ಯಕ್ರಮದ ಮಲ್ಲಬಿಣ್ಣರಾದ ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯದ ಪ್ರಧಾನ ಕಾರ್ಯದರ್ಶಿಗಳು ನಮ್ಮ ತಲಪಾಡಿ ಮಾವದ ಗೋಪಾಲಕೃಷ್ಣ ಮೇಲಾಂಟ ನಮ್ಮೊಟ್ಟಿಗೆ ಬೊಲ್ಲೆ ಗೊತ್ತದಾರು ಅರೆಲ್ಲ ಏನ ಆತ್ಮೀಯವಾದ ಸಂದರ್ಭದ ಸ್ವಾಗತ ಮನ್ಪೆ ಅಂದರಿಗೆ ಮನೀಶ್ ಮಾನಾಯಿ ಮೇರೆ ಬರ್ತದೆ ಪುಷ್ಪಗುಚ್ಛ ಸ್ಮರಣೆಗೆ ಕೊಡ್ದು ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೋದಿಲ್ಲ. ಈ ಒಂದು ಸಭೆಟೆ ಎನ್ನ ಪ್ರೌಢ ಶಿಕ್ಷಣ ಸಂದರ್ಭ
ಎಂಕ್ ಮಾಸ್ಟರ್ ಆದ ನಮ್ಮ ಹರೇಕಲ ಶ್ರೀರಾಮಕೃಷ್ಣ ಪ್ರೌಢಶಾಲೆ ನಮ್ಮ ಮೂವೇರು ಶಕ್ತಿಯಲ್ಲಿನ ಪುದರಡು ತ್ರಿಶಕ್ತಿ ವಿದ್ಯಾವರ್ಧಕ ಸಂಘ ನಡಪಡಂಚಿನ ಆ ಒಂದು ವಿದ್ಯಾಸಂಸ್ಥೆಡು ಮುಖ್ಯೋಪಾಧ್ಯಾಯರಾದ ಆ ಶಾಲೆಗೂ ಒಂದು ಭಾರಿ ಮಲ್ಲ ಪುದರನ ಅರ್ನ ಅವಧಿಡು ಕಣತಿ ಕೊರನಂಚಿನ ಗೌರವಾನ್ವಿತ ರವೀಂದ್ರ ರೈ ಕಲ್ಲೆಮಾರು ನಮ್ಮಟ್ಟಿಗೊಳ್ಳೆರು ಕುಲಾಲ ಗುತ್ತಿದ್ದಾರೆ ಅರೆನ್ನ ಈ ಸಂದರ್ಭ ಆರ್ಥಿಕವಾದ ಸ್ವಾಗತ ಮನ್ಪು ಜವ ಬೇರೆ ಬತ್ತಿದ್ದು ಸ್ಮರಣಿಗೆ ಕೊಡ್ದು ಶಾಲೆ ಪಡೆದು ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೋಗಲ್ಲ ಅಂಚನೆ ಈ ಒಂದು ವೇದಿಕೆಡೆ ನಮ್ಮ ಮಾತೇರೆಲ್ಲ ಆತ್ಮೀಯರು ಯುವ ಉದ್ಯಮಿ ಅದು ನಮ್ಮ ಮಂಗಳೂರದ ತುಳುನಾಡು ಚಿಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ನೆತ್ತ ಮಾಲಕಿರಾಯನಂಚಿನ ಗೌರವಾನ್ವಿತ ಸಂದೇಶ್ ಶೆಟ್ಟಿ ಕೊಲ್ಕೆ ನಮ್ಮಟ್ಟಿಗೊಳ್ಳೆರು ಅರೆಲ್ಲ ನಮ್ಮ ಗ್ರಾಮ ಸಮಿತಿಯ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮನ್ಪು ಬೆರಿಗೆ ಜಯಂತ್ ಶೆಟ್ಟಿ ಡೆಬ್ಬೆಲಿ ಕೇಶವ ಕಾಜೇರಿ ಬೇರೆ ಬತ್ತಿದ್ದು ಪುಷ್ಪಗುಚ್ಛ ಕೊಡ್ದು ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಅನ್ಕೊಡೋದಕ್ಕೆ ಏನದು ಈ ಒಂದು ನಮ್ಮ ಊರ್ದಾರಿ ನಮ್ಮನೆ ಜವನಿ ಇನಿ ಮೈತ್ರಿ ಗ್ರೂಪ್ಸ್ ಪಂಪಿನ ಒಂದು ಎಡ್ಡೆ ಉದ್ಯಮನ ಸಕಲೇಶ್ಪುರ ನಡಪ ಒಂದು ಎಡ್ಡೆ ಸಮಾಜಮುಖಿ ಕಾರ್ಯಕ್ರಮ ನಮ್ಮ ರೋಟರಿ ಕ್ಲಬ್ದ ಮೆಂಬರ್ ಆದ ಎಡ್ಡೆ ಆಪಗಡೆ ಚಿರಪರಿಚಿತರಾಯಿನಂಚಿನ ನಮ್ಮ ದೆಬ್ಬೇಲಿ ಗುತ್ತದ ನಮ್ಮ ರವಿರಾಜ್ ಪಿ ಶೆಟ್ಟಿ ನಮ್ಮಟ್ಟಿಗೊಳ್ಳಿರು ಅರೆಲ್ಲ ಏನು ಆರ್ಥಿಕವಾದ ಸ್ವಾಗತ ಮನ್ಪು ಶೆಟ್ಟಿ ಬೇರೆ ಬತ್ತಿದ್ದು ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೋಗಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಮಾಗಂದಡಿ ಗುತ್ತದ ದೇವಪ್ರಸ್ ಶೆಟ್ಟರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಆತ್ಮೀಯರು ಅರೆಲ್ಲ ಯಾನು ಭಾಳ ಆತ್ಮೀಯವಾದ ಸಂದರ್ಭ ಸ್ವಾಗತ ಮಂತದಲ್ಲ ಮಹಾಬಲ್ ಕಾಜವ ಮಾಧವ ಕಾಜವ ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘಡು ಮಸ್ತ್ ಅವಧಿಗೆ ಪ್ರಧಾನ ಕಾರ್ಯದರ್ಶಿ ಆದ ಆ ಒಂದು ಸಂಘದ ಸುರೂರ್ದು ಇನಿಮುಟ್ಟಲ ಭಾರಿ ಐತ ಕೆಲಸ ಕಾರ್ಯ ಮಂದದ ಪುಣಂಚಿನ ನಿತ್ಯದ ಅವಧಿಡಿ ಸಂಘಟನಾ ಕಾರ್ಯದರ್ಶಿ ಅದು ಭಾರಿ ಎಡ್ಡ ರೀತಿಯ ಸಂಘಟನೆದ ಕೆಲಸ ಮಂದದ ಪುಣಂಚಿನ ನಮ್ಮ ಆತ್ಮೀಯರಾಯನಂಚಿನ ತುಕ್ಕೋಟು ಆನಂದ್ ಶೆಟ್ರು ನಮ್ಮೊಟ್ಟಿಗೆ ಅರೆಲ್ಲ ಯಾನು ಭಾಳ ಆತ್ಮೀಯವಾದ ಸಂದರ್ಭ ಸ್ವಾಗತ ಮಾಡ್ತಾರೆ ಬೇರೆ ಶ್ರೀನಿವಾಸ್ ಆಳ್ವ ಬೇರೆ ಬರ್ತದೆ ಸ್ಮರಣಿಗೆ ಕೊಡ್ದು ಶಾಲು ಪಾಡ್ದು ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೋದಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಮಕ್ಕಳಾಯಿನಂಚಿನ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಈ ಒಂದು ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಹರೇಕಲ ಗ್ರಾಮ ಸಮಿತಿಯ ಮಾತ ಕೆಲಸ ಕಾರ್ಯ ಒಟ್ಟಾದ ಕೆಲಸ ಕಾರ್ಯ ಮಂತದ ಪುಣಂಚಿನ ಉಳಿದೊಟ್ಟು ಮೋಹನ ಶೆಟ್ಟರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಆರ್ಥಿಕ ಸ್ವಾಗತ ಮನ್ಪೆ ಅಂಚನೆ ಮಹಿಳಾ ವಿಭಾಗದ ಸಂಚಾಲಕಿಯರಾಯಿನಂಚಿನ ಬಬಿತಾ ಮಹಾಬಲ ಹೆಗ್ಡೆ ದೆಬ್ಬೇಲಿ ಉಳ್ಳೇರು ಅರೆಲ್ಲ ಸ್ವಾಗತ ಮಂತದಲ್ಲೇ ಅಂಚನೆ ಯುವ ವಿಭಾಗದ ಯುವ ನಮ್ಮ ಈ ಗ್ರಾಮದ ಮಾತ ಜವಣಿರನ್ನು ಸೇರ್ಸವನಲ್ಪ ನಮ್ಮ ಜಯಂತನೇ ಭಾರಿ ಎಡ್ಡೆ ಕೆಲಸ ಅಂತಂದ್ರೆ ಅರೆಲ್ಲ ಯಾನ ಹಾರ್ದಿಕವಾದ ಸ್ವಾಗತ ಮನ್ಪು ಅಂಚನೆ ನಮ್ಮ ಭಾರತಿ ಶೆಟ್ಟಿ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಕಾರ್ಯಕಾರಿ ಸದಸ್ಯರು ಆರ್ಲ ಬಕ್ಕ ಭಾರಿ ಈ ಒಂದು ಕೆಲಸ ಕಾರ್ಯ ತೊಡಗಿಸ ಒಂದು ಸಹಕಾರ ಕೊಂದರು ಅರೆಗ್ಲ ಆರ್ಥಿಕವನ್ನು ಸ್ವಾಗತ ಮಂತೊಂದು ಗ್ರಾಮ ಸಮಿತಿದ ಮಸ್ತು ಜನ ನಮ್ಮ ಮಹನೀಯರು ಮಹಿಳೆಯರು ಜೋಕುಳು ಕಾರ್ಯ ಹಿಡಿದು ಬಯ್ಯ ಮುಟ್ಟ ಭಾರಿ ಪೊರ್ಲೋಡು ನಮ್ಮನೆ ಇಲ್ಲದ ಕಾರ್ಯಕ್ರಮ ಪಂಡದು ಭಾರಿ ಶೋಕುಡು ಮುರಾಣಿ ದೆಬ್ಬೇಲಡಿ ಮೀಟಿಂಗ್ ಅನಗ ನಮ್ಮ ಅಂಚೆನೆ ಪಂತ ಮಹಾಬಲಣ್ಣನ ಅಧ್ಯಕ್ಷ ಇರ್ತದಲ್ಲಿ ಮೀಟಿಂಗ್ ಅನಗ ಮೋಹನ್ ಶೆಟ್ಟರು ಮಾತೆಲ್ಲ ಸೇರಿದು ಪಂಡಂಚೆನೆ ಆನಿದ ಇನ್ನಿತ ಒಂದು ದಿನ ನಾವು ಮಾತೆಲ್ಲ ಒಟ್ಟು ಸೇರಿದು ಒಂಜಪ್ಪೆ ಜೋಕಲಕ್ಕೆ ಕೆಲಸ ಕಾರ್ಯ ಭಾಗವಹಿಸೋದು ಪಂಡಿಲಕ್ಕನೆ ಮಾತೆಲ್ಲ ಬರ್ತದೆ ಕಾಣಿ ಹಿಡಿದು ಬಯ್ಯ ಮಟ್ಟ ಒಟ್ಟಾದ ಮಾತೆಲ್ಲ ಸೇರಿದ ಮಾತೆರೆಗಳ ಅಭಿನಂದನೆ ಸ್ವಾಗತ ಸಲ್ಲಿಸುವ ಒಂದು ಅವಕಾಶಕ್ಕೆ ಹೊಂದಿಸುವ ಒಂದು ಸ್ವಾಗತ ಪಾತ್ರ ಉಂಟವೆ ಅಂಚೆ ಹೇಳಿದವರ ಸ್ವಾಗತ ಹೃದಯ ಹಿಡ್ದು ಬತ್ತಣ್ಣೆ ಅವು ಪೊರ್ಲು ಅಂಚೆ ಹೇಳಿದವರ ಐಕ್ ಬೋಡಾಪಿನ ಬಾಡಿ ಲ್ಯಾಂಗ್ವೇಜ್ ಐಕ್ ಬೋಡಾಪಿನ ತೆಲಿಕೆಡ್ ಐಕ್ ಬೋಡಾಪಿನ ಸೊರಟ್ ಐನು ಪೊರ್ಲುಡು ಸ್ವಾಗತ ಮಲ್ತಂಡ ಅವು ಮನಸ್ಸು ಜಿಂಜಿದ್ ಬರ್ಪುಡಿಗೆ ಅಂಚೆ ಹೇಳಿದವರ ಇನ್ನಿತ ಈ ಒಂಜಿ ಪೊರ್ಲುದ ಈ ಲೇಸಡ್ ಸಮಾರೋಪ ಸಮಾರಂಭಡ್ ಬತ್ತಿಂಚಿನ ಮಾತ ಭಿನ್ನ ಸಂದಾದ ಮೋಕೆಡ್ ಎದುಕೊನ್ನಂಚಿನ ನಮ್ಮ ಪ್ರೀತಿದ ನಮ್ಮ ಊಡ್ದಾರೆ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೆರೆಗ್ ತುಂಬು ಹೃದಯದ ಧನ್ಯವಾದೊಟ್ಟು ಗುರಿನ ಆತ್ಮೀಯತೆ ಆಧಾರಪೂರ್ವಕವಾದ ಮೋಕೆಡ್ ಸ್ವಾಗತ ಒಂದಲೆ ಬಂದಲೆ ನಮಕ್ ಮಾತಾಡಿಕ್ಲ ಗೊತ್ತಿತ್ತಿಲ್ಲ ಕನೆ ನಮ್ಮ ಈ ಒಂಜಿ ಬಂಟರ ಸಂಘ ಹರೇ ನಮ್ಮೊಟ್ಟಿಗೂ ಇನ್ನಿತ ಈ ಒಂಜಿ ಕಜ್ಜಡ್ ಮಸ್ತ್ ಬೇಲೆ ಮಲ್ದಿನಂಚಿನ ನಮ್ಮವರೇ ನಮ್ಮ ಪ್ರೀತಿದ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರ್ನ ಮೋಕ್ಯದ ಪಲೆ
ಶ್ರೀಯುತ ಮೋಹನ್ ದಾಸ್ ಶೆಟ್ಟಿ ಉಳಿದೊಟ್ಟು ಬೊಕ ಆರ್ನ ಮೋಕೆದ ಧರ್ಮಪತ್ನಿ ಹೇಮಲತಾ ಎಂ ಶೆಟ್ರ್ ಹೊರ ಹೇಮಲತಾ ಎಂ ಶೆಟ್ರ್ ಹೇಮಲತದ ಮಲ್ಲಗದ್ದಿಗೆ ಬರಡು ಮುಗುಲು ಒಂಜಿ ಯೋಗ್ಯ ವೇದಿಕೆ ಪಂದ್ ನಮಕ್ ಮಾತೆರ್ಲ ತೆರಿದ್ ಅರೇನು ಈ ಸಂದರ್ಭಡು ಗುರುತಿಸವನಿ ಗೌರವಿಸವನಿ ನಮ್ಮ ಮಾತಿರಲ್ಲ ಆದ್ಯ ಕರ್ತವ್ಯ ಅಂಚನೆ ಅಕಲ್ನ ಮೋಕೆಗ್ ಅಕಲ್ನ ಪ್ರೀತಿಗ್ ಸಾಕ್ಷಿ ಐನಂಚಿನ ಮೇಘನಾ ಶೆಟ್ಟಿ ಉಳಿದೊಟ್ಟು ಆರ್ಲ ನಮ್ಮೊಟ್ಟುಗುಲ್ಲೇರು ನಮ್ಮ ಹೇಮಲತಾ ಬೊಕ ಮೋನನ ದಾಂಪತ್ಯ ಜೀವನದ ಸಾಕ್ಷಿ ಆಪಿನ ಆ ಮೋಕೆಗೆ ಸಾಕ್ಷಿ ಆಪಿ ಲೆಕ್ಕನೆ ಸ್ಪೊರ್ಲ ಗಂಟದ ಒಂಜಿ ಪೊನ್ನು ಮಗಲ್ ಮೇಘನ ಆರ್ಲ ಈ ಪೊರ್ತುಗು ನಮ್ಮೆದೊಡುಲೇರು ಈ ಒಂಜಿ ಪೊರ್ಲದ ಸಂದರ್ಭನ ಒಂಜಿ ಸ್ವೀಟ್ ಏನಂಚಿನ ಕೇಕ್ ಕಟ್ ಮಲ್ತದ್ ನಮ್ಮ ಮಾತ ಬಂಟ ಬಾಂಧವ್ಯರು ಒಟ್ಟು ಸೇರೊಂದು ಈ ಒಂಜಿ ಕಜ್ಜನ್ ಸೆಲೆಬ್ರೇಟ್ ಮಲ್ಪಗ ಪನ್ಪಿನೊಂಜಿ ಆಶೆ ನಮ್ಮ ಆ ನಿಲೆಟ್ ಒಂಜೋರೈನ ಚಪ್ಪಾಲೆದೊಟ್ಟುಗು ಅರೆಗೊಂಜಿ ಪ್ರೋತ್ಸಾಹ ಕೊಡು ಬಂದ ನಿಕಡ ವಿನಾಯಿತ ಮಲ್ತೊಂದುಲ್ಲೆ ನಮ್ಮ ಲೆಪ್ಪುಗು ಓಗೊಡ್ದು ಇತ್ತೆ ನಮ್ಮೊಟ್ಟುಗು ಬತ್ತದ ಸೇರ್ನಾರ್ ಯುವ ಉದ್ಯಮಿಲು ಶ್ರೀ ಗಿರೀಶ್ ಆಳ್ವಾ ಮೋರ್ಲಾ ನಮ್ಮೊಟ್ಟುಗು ಬತ್ತ ಸೇರೊಂದೇರು ಇರೇನು ಆತ್ಮೀಯತೆಡು ಆಧಾರಪೂರ್ವಕವಾದ ಮೋಕೆಡಿ ಒಂಚಿ ಸಮಾರಂಭದ ಕಜ್ಜಗ್ ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಇರೇನು ಸ್ವಾಗತ ಸಾವಂದುಲ್ಲ ಬಂದುಲೆ ಒಂಚು ಪೊರ್ಲ ಗಂಟದ ರಾಜಕೀಯ ರಂಗಡ್ ಮಿಂಚೊಂದು ಶೈಕ್ಷಣಿಕ ರಂಗಡ್ಲ ಗೆಡೆಟ್ಟೆ ಬೇಲಿನ ಮಲ್ತೊಂದು ಸಂಘ ಸಂಸ್ಥೆಲಿಡ್ ಗುರುತಿಸ ಒಂದು ಸಮಾಜಮುಖಿ ಕೆಲಸಲೇನ ಮಲ್ತೊಂದು ಸಮಾಜದವರಿ ಯೋಗ್ಯ ಸಂಪನ್ಮೂಲ ವ್ಯಕ್ತಿಯಾದ ಗುರುತಿಸಾದ ಈ ಭಾಗಡ್ ಎಡ್ಡೆ ಪುದರ್ ಪುಗರ್ತಿನ ಮಂತಿನಾರ್ ನಮ್ಮ ಪ್ರೀತಿದ ಮೋಹನ್ ದಾಸ್ ಶೆಟ್ಟಿ ಉಳಿದೊಟ್ಟು ಪೆರ್ಮೆದ ರವೀಂದ್ರ ಶೆಟ್ರೇನ ಮೋಕೆದ ಪಲಯೆ ಆದರ್ಶ ಕೃಷಿಕೆ ಕೊರಗ ಶೆಟ್ರೇನ ಮಗೆ ಇನಿ 25ನೇ ವರ್ಷದ ಸಾರ್ಥಕ ದಾಂಪತ್ಯ ಜೀವನನ ಅರ್ನ ಮೋಕೆದ ಮಗಲ್ನೊಟ್ಟು ಮೇಘನಾ ಶೆಟ್ಟಿನೊಟ್ಟಿಗೂ ಸೇರೊಂದು ಒಂದು ಸ್ವೀಟ್ ಐನಚ್ಚಿನ ಕೇಕನ್ನು ಸೆಲೆಬ್ರೇಟ್ ಮಾಡ್ತಾರೆ ಬೋಂದಲಿ ಕಳ್ಳೆಕಾರುಗುತ್ತು ರತ್ನಾವತಿ ಶೆಟ್ಟಿ ಬೊಕ್ಕ ಉಳಿದೊಟ್ಟು ಕೊರಗ ಶೆಟ್ರೇನ ಜ್ಯೇಷ್ಠ ಪುತ್ರೆ ಇಲ್ಲಾರ್ದು ಬೊಕ್ಕ ಮಸ್ತ್ ಮುಟ್ಟದಕಲು ನಮ್ಮ ಬಂಟರ ಸಂಘದಕಲು ಬಣ್ಣಗ ಐಟ ಇರುವೆರ್ಲ ನಿಕಟ ಪೂರ್ವಕವಾದ ಉಪ್ಪುನಕಲು ಸಮಾಜಡ್ ಎಡ್ಡೆಡ್ಡೆ ಚಿಂತನೆಯನ್ನು ಮಲ್ತೊಂದು ಪಿನಕಲು ಅಂಚಡ್ದವರ ಈ ಒಂಜಿ ಇನಿತ ನಮ್ಮ ಕೂಡು ಕಟ್ಟಡು ಕೂಡು ಕೂಟಡು ಅತನ ಸ್ಪೋರ್ಟ್ಸ್ಡು ಈ ಒಂಜಿ ಕಜ್ಜಡ್ ಮೇರಿನ ಒಂಜಿ ಕೇಕ್ ಕಟ್ ಮಲ್ಪಿನ ಮುಖೇನ ಮೇರಿನ 25ನೇ ವರ್ಷನ ಸೆಲೆಬ್ರೇಟ್ ಮಲ್ಪುನಿ ನಿಜವಾದ್ಲ ಅರ್ಥಪೂರ್ಣ ಸಂದರ್ಭ ಋಣಾನುಬಂಧ ರೂಪೇನ ಪಶುಪತಿ ಸುತಾಲಯ ಅಂತ ಬಂದ್ಬೇರು ಬೊಡೆದಿ ಜೋಕುಲು ಜಾನುವಾರು ಒಂದು ಪೂರ ಋಣಾನುಬಂಧಗೆ ಅಂಚಿನದವರ ಈ ಸೃಷ್ಟಿದ ಶ್ರೇಷ್ಠ ದಂಪತಿಲು ಶಿವಪಾರ್ವತಿಯರು ಅಕಲ್ನ ಆಶೀರ್ವಾದ ಮುಕುಲಮಿತ್ ನನಲ ಒಪ್ಪಡು ಆ 5ನೇ ವರ್ಷದ ಸೆಲೆಬ್ರೇಷನ್ ನಾವು ಮಾತೆರ್ಲ ಸೇರ್ದು ಮಲ್ಪಲೆಕ್ಕ ಆವಡ್ ಪಂಪಿನ ಆಶಯದೊಟ್ಟಿಗೂ ನಮ್ಮೊಂದು ಬೈದಿನ ಈ ಭಾಗದ ಈ ಊರದ ದೇವೇರು ಅರ್ಧನಾರೀಶ್ವರ ದೇವೇರು ಅಂಚನೆ ನಮ್ಮ ಮೂವೇರು ಸತ್ಯೋಲಿನ ಆಶೀರ್ವಾದ ನಿಖಿಲ ದಾಂಪತ್ಯ ಜೀವನದ ಮಿತ್ ಸದಾ ಉಪ್ಪಡು ಪಂದು ಪನೊಂದು ಕಾರ್ಯಕ್ರಮನ ದುಂಬುತ್ತಾರೆ ಶ್ರೀಯುತ ರಾಧಾಕೃಷ್ಣ ರೈ ದಯಮಲ್ತದ ಮಲ್ಲಗದ್ದಿಗೆ ಬತ್ತದ ಈರೊಂಜಿ ಗೌರವನ ಸ್ವೀಕಾರ ಮಲ್ಪಡು ಅಂಚನೆ ಅಜಿತ್ ಶೆಟ್ಟಿ ಕುತ್ತಾರ್ ಇರ್ಲ ಗೌರವನ ಸ್ವೀಕಾರ ಮಲ್ಪಡು ಅಂಚನೆ ನಮ್ಮ ಅಧ್ಯಕ್ಷರು ಮಾಪಲಗಿಡೆ ಈ ಒಂದು ಕಾರ್ಯಕ್ರಮನ ಅರೆಗೊಂಚಿ ಗೌರವನ ಕೊರ್ದು ಸಹಕರಿಸೋಡು ಬಂದಿಡ ವಿನಾಯಿತ ಮಲ್ತೊಂದಿಲ್ಲ ಶ್ರೀಯುತ ರಾಧಾಕೃಷ್ಣ ರೈಕ್ಲೇನ ಗೌರವಿಸೋಡು ಅಂಚನೆ ಅಜಿತ್ ಶೆಟ್ರೆ ನಮ್ಮ ಉಳಿದಾರೆ ಬಾರಿ ಪೂರ್ಣ ಗಂಟದ ಜವಾನಿ
ಅಜಿತ್ ಮುದ್ಯ ಕುತ್ತಾರ್ ಈ ಭಾಗದ ಓಲು ಸ್ಪೋರ್ಟ್ಸ್ ಅಂಚಿನ ಕಜ್ಜ ನಡತಂಡಲ ಅಲ್ಪ ರಾಧಾಕೃಷ್ಣ ರೈಕುಲ್ ಬೊಕ್ಕ ಅಜಿತ್ ಮುದ್ಯ ಉಪ್ಪುವೇರು ಅಂಚ ಸದಾ ನಮ್ಮೊಟ್ಟಿಗೆ ಉಪ್ಪು ನಂಚಿನ 2 ಜನ ನನ್ನ ದುಂಬುಗ್ಲ ನಮ್ಮೊಂದು ಬೈದಿನಂಚಿನ ಸತ್ಯಲು ಅಕ್ಲಿಗ್ ಕೈಕಾರಗ್ ಸುಖ ಕೊಡ್ದು ಅಕ್ಲ ಇಷ್ಟಾರ್ಥಗಳನ್ನು ಪೂರೈಸಲೇಕ ಆವಡ್ ಪಂಪಿನ ಪಾತ್ರದೊಟ್ಟಿಗೂ ಕಾರ್ಯಕ್ರಮ ದುಂಬತ್ತೊಂದುಲೆ ಬಾರಿ ಪೊರ್ಲುದ ನಿರೂಪಣೆಯನ್ನು ಮಲ್ದಿನಂಚಿನ ನಮ್ಮ ಪ್ರೀತಿದ ಎನ್ನ ಬಾರಿ ಒಂಜಿ ಆತ್ಮೀಯ ಎನ್ನ ಪೆರ್ಮೆದ ಶ್ರೀಯುತ ವಿಜಯ್ ಶೆಟ್ಟಿ ಬೋಲಿಯಾರು ಆರು ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಮಲ್ಲ ಗದ್ದಿಗೆ ಲೆತ್ತದ ನಮ್ಮ ಅಧ್ಯಕ್ಷರು ವಿಜಯ್ ಶೆಟ್ಟಿ ಕುರ್ನಾಡ್ ಅರೆಗ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಅರೆನ ಗೌರವಿಸ ಹೊಂದುಲೇರು ನಮ್ಮ ಪೆರ್ಮೆದ ಅಧ್ಯಕ್ಷರು ನನ್ನ ದುಂಬುಗಲ ಈ ಭಾಗದ ಪೂರ ಕಜ್ಜೋಡು ಇರು ಬತ್ತದ ಇಂಕ್ಲೊಟ್ಟಿಗೂ ಸಹಕರಿಸೋಡು ಪಾಲು ಪಡೆಯೋಡು ಪಣದಿಡ ಭಿನ್ನ ಮಲ್ತೊಂದಿಲ್ಲ ಅರಿ ಏಪಲ ಪನೀರ್ ಉಂಡು ನಾನು ಕಲ್ದಿನಿ 8ನೇ ಕ್ಲಾಸ್ ಬಗ್ಗೆ ನಿಖಿಲಾಂತ ಮಾತ ವೇದಿಕೆಗೆ ವಿತರಿಸಿದ್ದೀನಿ ಆಂಡ ಅರ್ನ ಪಾತೆರ ಆ ಒಂಜಿ ಪೋನಿಸವನ ಶಬ್ದ 4ನೇ ಕ್ಲಾಸ್ ಕಲ್ದಿನ ಭಾಗ್ಯಣ್ಣ ಅಂಚ ನಿಖಿಲಾಂತ ಮಾತ ಎಂಗ್ಳು ಗೊತ್ತುಜಿ ಭಾಗ್ಯಣ್ಣ ಅಂದ್ ಆಂಡ ಅರ್ನ ಪಾತೆರ ಶಬ್ದ ಪೋನಿಸವನ ರೀತಿ ನಮ್ಮನ್ನು ತೆಲಿಪವನ ರೀತಿ ಒಂದು ಮಾತ ಕಾಣಿರ್ದು ಬಯ್ಯದ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡಾರು ಒಂದೊಪ್ಪನ ರೀತಿ ಅಂಚ ಹೇಳಿದಾರ ನನಾತ್ ನಮ್ಮೊಂದು ಬೈದಿನಂಚಿನ ಸತ್ಯಲು ಅರೆಗ್ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕರುಣಿಸೋಡು ಬಂದು ಕಾರ್ಯಕ್ರಮ ದುಂಬತ್ತೊಂದಿಲ್ಲ ಮೊದಲೇ ಇತ್ತೆ ಇನಿತ ಈ ಲೇಸಡ್ ನಮ್ಮೊಟ್ಟಿಗೂ ಸುಮಾರು ಜನ ಮುಖ್ಯ ಅತಿಥಿನಕ್ಲುಲ್ಲೇರು ಸುರುಕಾದ ನಮ್ಮ ಶ್ರೀ ಕೆ ರವೀಂದ್ರ ರೈ ಕಲ್ಲಿಮರು ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ಹರೇಕಳ ಅರೆಡ್ದು ರೆಡ್ ಪಾತೆರ ಹರೇಕಳ ಗ್ರಾಮ ಬಂಟರ ಸಂಘ ಆಯೋಜನೆ ಮಾಡಿದ ಈ ಪೊರ್ಲುದ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದ ಡೆಬ್ಬೇಲಿ ಮಹಾಬಲ ಹೆಗ್ಡೆರೆ ಬೊಕ ವೇದಿಕೆ ಹಿಡಿತಿನ ಮಾತ ಗಣ್ಯರೇ ಬೊಕ ವೇದಿಕೆದ ಮುಂಭಾಗೊಡಿತಿನಂತ ಮಾತ ಸ್ವಜಾತಿ ಬಾಂಧವರೇ ಬಾರಿ ಖುಷಿ ಆಗ್ಬಿಡು ದಾಯಂದ ಒಂಜಿ ವಿಷಯ ಇಂಚಂಡ ಈ ಪಾವೂರು ಹರೇಕಳ ಅಂಬ್ಲಮುಗರು ಈ ಗ್ರಾಮಗಳು ಬಾರಿ ಒಂಜಿ ಐತಿಹಾಸಿಕ ಹಿನ್ನೆಲೆ ಇತ್ತಿನಂಚಿನ ಗ್ರಾಮಗಳು ದಾಯಂದ ರಾಜಕೀಯವಾದ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಭಾರಿ ಮಲ್ಲ ನೇತೃತ್ವ ಕೊರ್ನಂಚಿನಕ್ಲು ಮತ್ತು ಅಕ್ಲೆ ಈ ಬಂಟ ಮನೆತನಕ್ಕೆ ಬಾರಿ ಒಂಜಿ ಎಡ್ಡೆ ಪುದರ್ ಕೊಣಂಚಿನ ವ್ಯಕ್ತಿಲು ಮಾತ ಮೂಳು ಪುಟ್ಟದು ಬೆಳೆತನಂಚಿನ ಊರು ಒಂದು ಇಂಚಿತಿ ಊರಿಗೂ ಒಂದು ಐತಿಹಾಸಿಕವಾದ ಹಿನ್ನೆಲೆ ಉಂಡು ಈ ಹಿನ್ನೆಲೆ ಹಿಡಿತಿನಂಚಿನ ಈ ಜಾಗೆ ಈ ಡೆಬ್ಬೇಲಿ ಈ ಮಣ್ಣು ನಮ್ಮ ಈ ಕಾರ್ಯನ ಒಂಜಿ ಎಡ್ಡೆ ಕಾರ್ಯನು ಮಲ್ತೊಂದಿಲ್ಲ ಅಂದ್ ಬಂಡ ಅಕ್ಲಿಗೆ ಮಾತೆರೆಗಳ ನಮ್ಮ ಬಾರಿ ಖುಷಿ ಕೊಡ್ಪಣಂಚಿನ ಒಂಜಿ ಕೆಲಸ ಮಲ್ತೊಂದಿಲ್ಲ ಅಂದ್ ಬಂದ್ಪಣ ಒಂಜಿ ಪಾತೆರ ಈ ಸಂದರ್ಭ ಅನ್ ಪಣ್ಣೊಂದಿಲ್ಲ ಈ ಒಂಜಿ ಕೆಲಸ ಮಲ್ತನಂಚಿನ ಮಾತೆರೆಗಳ ಯಾನೆ ಪ್ರಥಮವಾದ ಅಭಿನಂದನೆ ಎಲ್ಲ ಸಲ್ಲಿಸವೊಂದಿಲ್ಲ ಮುಖ್ಯವಾದ ಮೂಲು ಬಾರಿ ಖುಷಿ ಆಗ್ಬೇಕು ಒಂಜಿ ಖುಷಿ ಆಗ್ಬಿಟ್ಟು ವಿಚಾರ ಮೂಲು ಮಾತ ಹರೇಕಳ ರಾಮಕೃಷ್ಣ ಪ್ರೌಢಶಾಲೆ ಕಲ್ತ ಜೋಕ್ಲಿ ಮಾತ ಉಪ್ಪು ಹಿಡ್ದಾದ ಅಕ್ಲೆ ಇಂಚಿತ್ತಿ ಒಂಜಿ ಎಡ್ಡೆ ಕೆಲಸ ಮಲ್ತೊಂದು ಉಳ್ಳೇರತ್ತ ಅನ್ಬಿಡ ಒಂಜಿ ಖುಷಿಲ ಹೆಂಗೆ ಆ ಒಂದುಂಡು ಈ ಸಂದರ್ಭಡು ಅವಳ ಒಂಜಿ ಮುಖ್ಯವಾದ ಒಂಜಿ ವಿಚಾರವಾದುಂಡು ಬೊಕ್ಕೊಂಜಿ ಉಳ್ಳಾಲ ವಲಯ ಬಂಟರ ಸಂಘ ಒಂಜಿ ಎಡ್ಡೆ ಸಂಘಟನೆ ಆದಿತ್ತೆ ಬೆಳೆದು ಉಂಡು ಇತ್ತೇನೆ ರವೀಂದ್ರ ಶೆಟ್ಟಿ ಪ್ರಾಸ್ತಾವಿಕವಾದ ಪಂಡೇರು 14 ಗ್ರಾಮ ಸಮಿತಿಲೇನೆ ಒಳಗೊಂಡಿನಂಚಿನ ಒಂಜಿ ಎಡ್ಡೆ ಸಂಘಟನೆ ಅವು ಐಕೆ ಒಂಜಿ ಸಂವಿಧಾನಬದ್ಧವಾದ ಒಂಜಿ ಸಂಘಟನೆ ಅಂಚಾದೆ ಅಲ್ಪ ಮುಖ್ಯವಾದ ನಮ್ಮ ಪ್ರೀತಿ ವಿಶ್ವಾಸ ಸಹಕಾರ ನಂಬಿಕೆ ನೆಟ್ ಮಾತ ಇಂಚಿತ್ತಿ ಓ ಮೌಲ್ಯಲುಂಡು ಐನು ನಮ್ಮ ನೆಟ್ ಈ ಸಂಘಟನೆ ಉಪಯೋಗ ಮಲ್ತೊಂದು ಆ ಸಂಘಟನೆಯನ್ನು ಬಲಗ ಮಲ್ಪನಂಚಿನ ಕೆಲಸ ನಮ್ಮ ಮಲ್ತೊಂದು ಉಪ್ಪೊಡಪನು 14 ಗ್ರಾಮ ಸಮಿತಿಲ ಅವು ಎಡ್ಡೆ ರೀತಿಲಿ ಕೆಲಸ ಮಲ್ತೊಂದು ಬತ್ತನಾಂಡ ಅವು ಉಳ್ಳಾಲ ವಲಯ ಬಂಟರ ಸಂಘ ಅಲ್ಲ ಅವು ಒಂಜಿ ಎಡ್ಡೆ ಸಂಘಟನೆ ಅಂತ ಬಂದ್ಬಿಡ ಒಂಜಿ ಪುದರನ್ನು ಕೊಂಡದು ಬರರೆ ಸಾಧ್ಯ ಉಂಡು ಇದು ಜಾತೀಯ ಸಂಘಟನೆ ಆಯ್ನ ಹಿಡ್ದಾದು ನಮ್ಮ ಒವ್ವೇ ಒಂಜಿ ಭಿನ್ನಾಭಿಪ್ರಾಯ ಇತ್ತನಲ್ಲ ಐನ್ ಬರಿಕದಿದ್ದು ನಮ್ಮ ಮಾತೆರ್ಲ ಒಟ್ಟಾದ ಒಂಜೇ ಏಕಭಾವನೆ ಇಡಿ ನಮ್ಮ ಸಂಘಟನೆ ಒಂದು ನಮ್ಮ ಸಂಘ ಪಂಪಿನ ಆ ಒಂಜಿ ಪ್ರೀತಿ ಅಭಿಮಾನ ಗೌರವಡು ನಮ್ಮ ಕೆಲಸ ಮಲ್ತೊಂದು ಬತ್ತನಾಂಡ ಆ ಸಂಘಟನೆ ಅವು ಶಕ್ತಿಯುತ ಆಪುಂಡು ಅವು ಬಲಶಾಲಿ ಆದ ಒಪ್ಪುಂಡು ಅಂಚಾದುಪ್ಪನಾಗ ಈ ಸಂಘಟನೆ ಬಲ ಮಲ್ಪುನಂಚಿನ ಒಂಜಿ ಭಾಗವಾದ ಹರೇಕಳ ಬಂಟರ ಸಂಘ ಒಂಜಿ ಎಡ್ಡೆ ಕೆಲಸನು ಮಲ್ತೊಂದು ಬತ್ತದಿಂದೆ ನಿಖಲೆ ಮಾತೆರ್ಲ ಕೂಡ್ದು ಒಂಜಿ ಮೂಲು ಒಂಜಿ ದಿಕ್ಕಿಡ್ದು ಸಾಧಕರೇ ಆದರ್ಶ ಕೃಷಿಕರನ್ನೇ ಗೌರವ ಮಲ್ಪುನಂಚಿನ ಕೆಲಸ ಮಲ್ತೊಂದು ಬರ್ತಾರೆ
ಬೊಕ್ಕೊಂಜಿಗೆ ಪ್ರತಿಭಾ ಪುರಸ್ಕಾರ ಜೋಕ್ಲಿಗೆ ಪ್ರತಿಭಾ ಪುರಸ್ಕಾರ ಕೊರ್ಪಣೆ ಕೆಲಸ ಮಲ್ತಂದು ಬರ್ತಾರೆ. ಐತ ಒಟ್ಟಿಗೆ ಕ್ರೀಡಾಕೂಟಲ ನಡೆತಂಡು ಐಟ್ಲ ವಿಶೇಷವಾದ ಮೋಹನ್ ದಾಸ್ ಸೆಟ್ರನ 25ನೇ ವರ್ಷದ ಆ ಒಂಜಿ ದಾಂಪತ್ಯ ಜೀವನದ ಒಂಜಿ ವಿಶೇಷವಾದ ಒಂಜಿ ಕಾರ್ಯಕ್ರಮ ನಡ್ಪಾದುಗೊರಿಯ ಮೋಹನ್ ದಾಸ್ ಸೆಟ್ರೆ ಭಾರಿ ಒಂಜಿ ಸಾಮರಸ್ಯಡು ಭಾರಿ ಒಂಜಿ ಪೊರ್ಲುಡು ದಾಂಪತ್ಯ ಜೀವನ ನಡಪಾದ ದಯವಂಡ ಐಕ ನಮ್ಮ ಅಭಿನಂದನೆ ಸಲ್ಲಿಸೋಡು ದಯಣ್ಣ ನಮ್ಮ ಬಂಟ್ರ ಸಮಾಜಡು ಇತ್ತೆ ದಾದ ಆತನೊಂದು ಮಂಡ ನಮ್ಮ ಜೋಕ್ಲೆ ನಮ್ಮ ಬಹಳ ಕಷ್ಟ ತೂಪುನಂಚಿನ ಒಂಜಿ ಪರಿಸ್ಥಿತಿ ಉಂಡಾತಲು ದಾಯಂದು ಮಂಡ ನಮ್ಮ ಇಂಜಿನಿಯರ್ ಕಲ್ಪವ MP ಅಕ್ಲೆ ಡಾಕ್ಟರ್ಸ್ ಕಲ್ಪವ ಬೇರೆ ಬೇತೆ ಪದವಿ ನಮ್ಮ ಕಲ್ಪವ ಆಂಡ ಆ ಜೋಕ್ಲು ಒಂಜಿ ಪೊರ್ಲುಡು ಮದಿಮೆ ಅದು ಒಂಜಿ ಪೊರ್ಲು ದಾಂಪತ್ಯ ಜೀವನವನ್ನು ನಡಪಣ ಒಂಚಿನ ಒಂಜಿ ಸೌಭಾಗ್ಯ ಆಗ್ಲಿ ತಿಕ್ಕೋಡು ಅವು ಒಂಜಿ ಆದರ್ಶವಾಯಿನ ಒಂಜಿನ ಕಾರ್ಯನು ಮೋಹನ್ ದಾಸ್ ಸೆಟ್ನ ದಾಂಪತ್ಯ ಜೀವನ ಆಗ್ಲಿ ಈ ಸಮಾಜಕ್ಕೂ ತೋಜ್ಪಾದ ಕೊಡ್ತೇರಿ ನಮ್ಮ ಜೋಕ್ಲೆಗೆಂದು ಬಂದ್ಬಿಡ ಪಾತೆನ ನಾನು ಪಂಡೊಂದು ಅಕ್ಲೆಗೆಲ್ಲ ಈ ಸಂದರ್ಭ ಅಭಿನಂದನೆ ಸಲ್ಲಿಸ ಒಂದು ಈ ರೀತಿಯ ಕ್ರೀಡಾಕೂಟ ಮಿತ್ತುಗಳ ಕ್ರೀಡಾಕೂಟ ಅಂತ ಬಂಡ ಅವು ಕೇವಲ ಮನೋರಂಜನೆ ಮಾತ್ರ ಐತ ಪಿರವು ಎಡ್ಡೆ ಆದರ್ಶಲುಂಡು ಎಡ್ಡೆ ಉದ್ದೇಶಲುಂಡು ಆ ಆದರ್ಶಲ ಉದ್ದೇಶ ನಮ್ಮ ಸಮಾಜಕ್ಕೂ ತೊಯ್ಪಾದ ಕೊಡ್ತಾ ಐತ ಒಟ್ಟಿಗೆ ನಮ್ಮ ಬಂಟರ ಈ ಒಂದು ಸಂಘಟನೆ ಬೊಕ್ಕಲ ಬಲಾಪನ ಬೊಕ್ಕಲ ಶಕ್ತಿಯುತವಾದ ಆಪನಂಚಿನ ಕೆಲಸ ಕಾರ್ಯ ಈ ಜಾಗಿರಿ ಡೆಬ್ಬೆಳ್ದ ಮಣ್ಣುಡ ನಾವು ಮಾತ ಕೂಡ್ದು ಮಲ್ತದ ನಿಕ್ಲೇನು ಮಾತರೆಲ್ಲ ಈ ಸಂದರ್ಭ ಅಭಿನಂದಿಸೋದು ಎಂಕ್ಲು ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಮಾತ ದೈವಿ ಶಕ್ತಿಲು ನಿಕ್ಲೆಗೆ ಆಯುಷ್ಯ ಆರೋಗ್ಯಾದಿ ಭಾಗ್ಯವನ್ನು ಕೊಡ್ದು ಅನುಗ್ರಹಿಸಡು ಪಂಡಿತ ಹಾರೈಸಿದೆ ನನ್ನ ಪಾತ್ರ ಅಂತವೆ ಮಾತರೆಗಳು ಧನ್ಯವಾದ. ರವೀಂದ್ರ ಮಾಸ್ಟರ್ ಪಾತೆರ್ ಎರಡ ನನ್ನ ವೇದಿಕೆ ಎಲ್ಲ ಪಾತೆರ್ನ ಓಡಿಸಿದೆ ಬಣ್ಣಗ ಅಯ್ನ ಮಾತೆರ್ಲ ಪಾತೆರ್ನ ಕಂಪ್ಲೀಟ್ ಆದ ಪೋನೀಸ್ ಆದ ರವೀಂದ್ರ ಮಾಸ್ಟರ್ ಒಂಜೆ ಈತ ಒಂಚೂರು ಪಾತೆರಡು ಇರು ಮಂತ್ ಕೊರಿಯರ್ ಸೊ ಒಂಚೂರು ನನದಕ್ಲಿಗೆ ಒಂದು ಸುಲಲಿತ ಅಂಡ್ ಏನು ಸರಿ ಇರು ಫ್ರೀ ಮಲ್ತದ ಈ ಒಂದು ಕಾರ್ಯಕ್ರಮಕ್ಕೆ ಬರ್ತೇನೆ ಕೂಡ ಇರಿಗೆ ತುಂಬ ಹೃದಯದ ಧನ್ಯವಾದಗಳು ಎದುರು ಉಪ್ಪಿನಂಚಿನ ಜಾತ್ ಜನ ಇರ್ನ ಶಿಷ್ಯರು ಬಂದ್ರಲ್ಲ ಇಂಕ ಮಸ್ತ್ ಪೆರ್ಮೆ ಒಂದುಂಡು ಇವನ್ ಯಾಲ ಇರ್ನ ಶಿಷ್ಯ ಬಂದ್ರೆ ಪೆರ್ಮೆ ಒಂದುಂಡು ಇರೇಗ ನಮ್ಮೊಂದು ಬೈದಿನಂಚಿನ ಸತ್ಯಲು ಕೊಡಲಾತ ಆಯುರ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಾವಡ ಇರ್ನ ಇಷ್ಟಾರ್ಥನ ಪೂರೈಸಾವಡ ಬಂಪಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮನ ತುಂಬುತ್ತೊಂದಿಲ್ಲ ವೇದಿಕೆ ಉಪ್ಪಿನಂಚಿನ ಮಾತ್ರ ಗಣ್ಯರೆಗ್ಲ ಕೊಡೊಂಜು ವಿಚಾರದ ಮನಗ ಇನಿ ಕಾಂಡೆ ನಮ್ಮ ಹರೇಕಳ ಗ್ರಾಮಡ ಉಪ್ಪಿನಂಚಿನ ನಮ್ಮ ಬಂಟ ಬಾಂಧವ್ಯರ್ನೆಟ್ ಎಲ್ಪ ವರ್ಷದ ಮಿತ್ತರ್ದ ಮಾತ ಲೇಡೀಸ್ ಬೊಕ್ಕ ಜೆಂಟ್ಸ್ ಅಕ್ಲೇನು ಗುರುತಿಸವನಂಚಿನ ಒಂದು ಕಾರ್ಯಕ್ರಮ ಮಲ್ತ ಅವು ಇಂಟ್ಲಿಗೆ ಮನಸ್ಸಿಗೆ ಮಸ್ತ್ ಖುಷಿ ಕೊಡ್ತಾನೆ ಬಂದ್ರೆ ಪೆರ್ಮೆ ಒಂದುಂಡು ಅವೇನು ಮಲ್ಪ ನಿಕ್ಲೆ ದೊಡ್ಡದಿ ಒಂದಿಲ್ಲ ಎಲ್ಪ ವರ್ಷದ ಕಡತಿನಂಚಿನ ಮಾತ ಹಿರಿಯಕಲ್ನ ಗೌರವಿಸವನಂಚಿನ ಒಂಜಿ ಕಜ್ಜಲ ನಡತಂಡು ಸರಿ ಬಂದಿಲ್ಲ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆವಡುಂದಾಂಡ ಅಂದು ಒರಿಯರ್ದ ಪಿನವತ್ತು ಮತ್ತೆ ಪಿರೋಡ್ ಒಂಜಿ 10 ಜನ ಬೇಲೆ ಬೆಂತಿನಕ್ಲು ಉಳ್ಳೇರು ಇನಿ ಈ ಒಂಜಿ ಕಜ್ಜದ ಸಂಪೂರ್ಣ ಅರೇಂಜರ್ಸ್ ಈ ಸ್ಟೇಜ್ ಉಪ್ಪಡು ಅತನ ಅವ್ಲು ಪಾಡ್ದಿನಂಚಿನ ಕೆಲವು ಕಂಬಲ್ ಉಪ್ಪಡು ಅತನ ಈ ಶಾಮಿಯಾನ ಉಪ್ಪಡು ಸೌಂಡ್ ಉಪ್ಪಡು ಒಂದೇ ಅರೇಂಜ್ ಮಲ್ದಿನಾರು ನಮ್ಮ ವಿನ್ಸೆಂಟ್ ಅರೇಂಜರ್ಸ್ ದಯಮಲ್ತದ ವಿನ್ಸೆಂಟ್ ಡಿಸೋಜಾ ಇರ್ತಾರ ಅವಲರ ದಯಮಲ್ತದ ಮಲ್ಲಗದ್ದಿಗೆ ಬರಡು ಒಂಜಿ ನೆಂಪುದ ಕಾಣಿಕೆದ ಗೌರವನ ನಮ್ಮ ಅಧ್ಯಕ್ಷರು ಹಿಡ್ದು ಸ್ವೀಕಾರ ಮಲ್ಪಡು ಬಂದಿಡ ಕೆಲವೊಂದಿಲ್ಲ ಮೊಬೈಲನ್ನ ಈ ಸಹಾಯ ಸಾಕಾರ ನಮ್ಮ ಮಿತ್ರ ಸದಾ ಉಪ್ಪಡ್ ಬಂಪಿನ ಆಶಯದೊಟ್ಟಿಗೂ ಕಜನ್ ದುಮುಕೊಂದೊಂದಲ್ಲ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮನ ಸಂಪೂರ್ಣ ಕಾಂಡಿಡ್ದು ಇತ್ತ ಮುಟಲ ನನಲ ನೇರ ಪ್ರಸಾರ ಮಲ್ತೊಂದು ಪಿನಂಚಿನ ನಮ್ಮ ಊರುದ ಪೆರ್ಮೆದ ಚಾನಲ್ ಅಬ್ಬಕ್ಕ ಟಿವಿದ ನಿರ್ದೇಶಕರೇನಂಚಿನ ಶ್ರೀ ಶಶಿಧರ ಪೊಯ್ಯತ್ತ ಬೈಲು ದಯಮಲ್ತದು ಮಲ್ಲಗದ್ದಿಗೆ ಬತ್ತದು ನಮ್ಮ ಕೊರ್ಪಿನಂಚಿನ ಒಂಜಿ ಗೌರವ ನೀರು ಸ್ವೀಕಾರ ಮಲ್ಪಡು ಬಂದಿಡ ಭಿನ್ನಾಯಿತ ಮಲ್ತೊಂದಲ್ಲ ಪ್ರತಿ ವರ್ಷಲ ಈ ಜವನೀರ್ನ ತಂಡ ಮೂಲಿತ್ತಿನೇರ್ದವರ ಆ ದೈವದೇವರನ ಆಶೀರ್ವಾದಡು ಈ ಕಜ್ಜ ಪ್ರತಿ ವರ್ಷಲ ನಡತೊಂದುಂಡು ಸುಮಾರು ವರ್ಷದಿಂದ ಬಂಟರ ಸಂಘದ ಈ ಒಂಜಿ ಕೆಸರಡೊಂಜಿ ದಿನ ನಡ್ತೊಂದು ಪೋಡು ನಾಂಡ ಐತ ಪಿರೋಡು ಎಂಕ್ಲೆಗ್ ಒಂಜಿ ಜವನೀರ್ನ ತಂಡ ದಾಲ ಒಂಜಿ ಫಲಾಪೇಕ್ಷೆ ಇದ್ದಂಗೆ ರಾತ್ರಿ ಪಗಲು ಅಕ್ಲ ಆಫೀಸ್ ವರ್ಕ್ ಮುಗಿದ ಪಕ್ಕ ಮೂಲ ಬತ್ತದ ಪಾಪ ಬೇಲೆ ಬೆನೊಂದು ಒಂಜಿ ವಾರಗಟ್ಲೆ ನಮ್ಮೊಟ್ಟು ಗುಪ್ಪಿನಂಚಿನ ತಂಡ ಅಕ್ಲ ಪುದರ್ನ ಈ ಸಂದರ್ಭಡಿಯನ್ ಪಂಡಿಜಿಂಡ ತಪ್ಪಾಪುಂಡು ಪ್ರಥಮತವಾದ ಆ ಜವಾನೀರ್ನ ಪುದರ್ನ ನಿಕ್ಲೆ ದೊಡ್ಡದಿ ಒಂದಿಲ್ಲ ನಮ್ಮೊಂದು ಬೈದಿನಂಚಿನ ದೇವೇರು ಮುಕ್ಲೆಗೆ ಕೈಕಾರ್ಗ ಸುಖ ಕೊಡ್ದು ನನ್ನ ದುಂಬುಗ್ಲ ಪ್ರತಿ ವರ್ಷದ ಕಜ್ಜಡ್ಲ ನಿಖಲ್ನ ಪಾಲು ಉಪ್ಪಾಡು ಪಂಪಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮನ ತುಂಬುತ್ತೊಂದಿಲ್ಲ ಆ ಜವಾನೀರ್ನ ಪುದರ್ ಹರೀಶ್ ರೈ ಕಂಗಿತ್ಲು ಈ ಒಂಜಿ ಕಾರಂಜಿದ ಕೆಲಸವನ್ನು ಮಲ್ದಿನಾರು ದೀಪಕ್ ಕಾಜವ ಕಂಗಿತ್ಲು ರತ್ನಾಕರ್ ಅಡಪ ಕಜೆ ಮನೀಶ್ ಮಾನೈ ರಕ್ಷಕ್ ಮಾನೈ ಈ ರಕ್ಷಕ್ ಮಾನೈ ಬಂಪಿನ ಹುಡುಗೆ ಅವೇ ಅರ್ನ ಪಪ್ಪ ಅಮ್ಮ
ಮಗೆ ಮೂಜಿ ಜನ ಪಾಪ ಮೊರಂದ್ ಬಕ್ಕ ನಿರಂತರ ಶ್ರಮ ವಹಿಸೊಂದಿಲ್ಲ ಕಾಣಿಡ್ ಬಕ್ಕಲ್ಲ ಅಂಚನೆ ಪಪ್ಪ ಅಮ್ಮ ಮಗೆ ನಿರಂತರವಾದ ಮೂಲ ಬೆನೊಂದಿತ್ತೇರು ಸೊ ಅಂಚೇಳಿದವರ ಆರ್ನ ಮಗೆ ಈ ರಕ್ಷಕ್ ಮನೈ ಇನಿ ಆರ್ನ ಪುಟ್ಟು ಬರ್ಬಣ್ಣ ಸೆಲೆಬ್ರೇಟ್ ಮಾಡ್ತೊಂದಿಲ್ಲ ಈ ಮುಲ್ಪ ಆಯಿ ಬೊಕ್ಕ ಅಲ್ಲಿ ಒಂಜಿ ಪೊರ್ಲುದ ವನಸದ ವ್ಯವಸ್ಥೆ ಆರ್ನೊಂಜಿ ಪೊರ್ಲುದ ಕೇಕನ್ ಕಟ್ ಮಲ್ಪಿನ ಮುಖೇನ ಸೆಲೆಬ್ರೇಟ್ ಮಾಡ್ತಾರೆ ಹಿಂಗ್ ಹೋಗಿಲ್ಲ ದಯಪನ್ನಗ ಆರಂತೆ ನಾಚಿಕೆ ಸೋಬೋದಾರು ಈ ವೇದಿಕೆ ಹಿಂಗ್ ಬಡ್ಚನ್ನ ಅಂತ ಹೇಳಿದಾರ ಅರೆನಂಜಿ ಮಾಬಲಣ್ಣನ ಇಲ್ಲದ ಮಲ್ಲ ಜಾಲಡ್ ಮಾತಾಡ್ಲ ಸೇರಿದ ಇಂಕ್ಲೊಂಜಿ ಪೊರ್ಲುದ ಕೇಕ್ ಕಟ್ ಮಲ್ಪಿನ ಮುಖೇನ ಇಂಕ್ಲ ಹುಡುಗನ ಬರ್ತಾರೆ ಸೆಲೆಬ್ರೇಟ್ ಮಾಡ್ತಾರೆ ಪಾರಲ್ಲ ಅಂಚನೆ ನಿಶ್ಚಲ್ ಶೆಟ್ಟಿ ರವೀಂದ್ರ ಆಳ್ವ ಕೊಳ್ಕೆ ಜಯರಾಮ್ ಶೆಟ್ಟಿ ಕೊಲ್ಕೆ ಜಗದೀಶ್ ಶೆಟ್ಟಿ ಕಂಡಿಗೆ ವರದರಾಜ್ ಮಾನೈ ಕಾರಂಜಿದ ಕೆಲಸ ಮಲ್ದಿನಾರು ಸತೀಶ್ ಶೆಟ್ಟಿ ಕೊಲ್ಕೆ ಧನುಷ್ ಶೆಟ್ಟಿ ಕೊಲ್ಕೆ ಅಕ್ಷಿಶ್ ಶೆಟ್ಟಿ ಸುಭಾಷ್ ರೈ ಕಲ್ಲಾಯಿ ಸತೀಶ್ ಶೆಟ್ಟಿ ಸಾಯಿ ಸದನ ಮಾಧವ ಕಾಜವ ಕೇಶವ ಕಾಜವ ಯತಿರಾಜ್ ಶೆಟ್ಟಿ ಜಯಂತ್ ಶೆಟ್ಟಿ ಡೆಬೇಲಿ ದಿನೇಶ್ ಅಡಪ ಸಚಿನ್ ಪುಂಜ ರೋಹಿತಾಕ್ಷ ಶೆಟ್ಟಿ ನಿತಿನ್ ಕುಮಾರ್ ಶ್ರೀನಿವಾಸ ಆಳ್ವ ಅಭಿಷೇಕ್ ಶೆಟ್ಟಿ ಅಭಿಜಿತ್ ಶೆಟ್ಟಿ ವನಜಾಕ್ಷ ಶೆಟ್ಟಿ ಸದಾನಂದ ಆಳ್ವ ಅಂಚನೆ ನೀರಾವರಿದ ಎಕಡೆ ಮೂಲೊಂಜಿ ಪಂಪ ಹಾಲಾಂಡಲ ಅಲ್ಪ ಬೇತೆ ಒಂಜಿ ನೀರಿದ ವ್ಯವಸ್ಥೆಯನ್ನು ಪಾಪ ಕ್ಷಣ ಮಲ್ತೊಂದಿತ್ತನಾರು ನಮ್ಮ ಪ್ರೀತಿದ ವಿಜಯ ಕುಮಾರ್ ಶೆಟ್ಟರ್ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನಾ ಒಂಜಿ ಪಲಯೆ ಕಸಿನ್ ಪಲಯೆ ನೀರಾವರಿದ ವ್ಯವಸ್ಥೆಯನ್ನು ಮಲ್ದಿನಾರು ವಿಜಯ್ ಕುಮಾರ್ ಶೆಟ್ಟಿ ದಯ ಮಲ್ತ ಸೇರ್ದಿನ ಮಾತ ಸಭೆಗೆ ಒಂದು ಜೋರೇನ ಚಪ್ಪಾಲದೊಟ್ಟಿಗೂ ಮುಕ್ಲೆಗ್ ಆಶೀರ್ವಾದ ಮಲ್ಪಡು ಬಂದ ನಿಖಿಲ ಏನೊಂದಿಲ್ಲ ನಮ್ಮೊಂದು ಬೈದಂಚಿನ ಸತ್ಯಲು ಈ ಜೋಕ್ಲೆಗ್ ಕೈಕಾರ್ಗ್ ಸುಖನ ಕೊಡ್ದು ಅಕಲ್ನ ಇಷ್ಟಪಡ್ತಾರನ್ನು ಆ ದೇವರು ಪೂರೈಸೊಂದು ನನ್ನ ದುಂಬುಕಲ ಅಕಲ್ನ ಸೇವಾ ಕಾರ್ಯ ಈ ಒಂಜಿ ಸಂಘದ ಮಿತ್ ಸದಾ ಉಪ್ಪಡ್ ಪಂದು ಪನೊಂದು ಕಾರ್ಯಕ್ರಮ ದುಂಬತ್ತೊಂದುಲೆ ಬಂದುಲೆ ಪ್ರಶಾಂತ್ ಶೆಟ್ಟಿ ಒಂಜಿ ಪುದರ್ ಪುರ್ದು ಬೋದಿತ್ತ ಪ್ರಶಾಂತ್ ಶೆಟ್ಟಿ ಅರೆಲ್ನ ಪುದರ್ನ ಸೇರ್ಪೊಂದುಲ್ಲೆ ಸರಿ ಎಡ್ಡೆ ಅವಾರ್ಡ್ ಕಾರ್ಯಕ್ರಮ ದುಂಬತ್ತೊಂದುಲ್ಲ ನನ್ನ ದುಂಬುಗು ನಮ್ಮೊಟ್ಟಿಗೂ ಒಪ್ಪಿನಾರು ಶ್ರೀಯುತ ಗೋಪಾಲ್ ಕೃಷ್ಣ ಮೇಲಾಂಟೇರು ನಮ್ಮ ವಲಯದ ಕಾರ್ಯಂತೇರು ಇತ್ತೆ ಅರೆಡ್ದು ರಡ್ಡು ಪಾತೆರ ಅವ್ರನ್ನ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಅವ್ರನ್ನ ಕೆಲಸ ಮಲ್ಲ ಪಾತೆರ ಕಮ್ಮಿ ಇತ್ತೆ ಅವ್ರನ್ನ ಶಬ್ದಲುಡಿ ಗೊತ್ತಾಕೊಂಡು ಇತ್ತೆ ನಮ್ಮ ವಲಯದ ಕಾರ್ಯಂತೇರ್ಲ ಒಂದುಲ್ಲೇರು ಸುಮಾರಾತ್ ಬೇಲೆ ಮಲ್ತೊಂದು ವಲಯಡು ಮಾತ್ರೆಗ್ಲ ಇಷ್ಟರು ಆಯ್ನಾರು ಬಂಟರ ಸಂಘ ಉಲ್ಲಾಲ ವಲಯದ 14 ಗ್ರಾಮಡು ಒಂಜಿ ಗ್ರಾಮ ಹರೆಕ್ಕಲ ಗ್ರಾಮ ಇನ್ನಿತ ಈ ಒಂಜಿ ಸಂದರ್ಭಡು ಈ ಒಂಜಿ ಮಲ್ಲ ಗದ್ದಿಗೇಡು ಆಸೀನರಾಯಣ ಎಲ್ಲ ಸಮಾಜದ ಗಣ್ಯಾತಿ ಗಣ್ಯರು ಅದೇ ರೀತಿ ಈ ವೇದಿಕೆದ ಮುಂಭಾಗೋಡು ಎತ್ತಿಂಚಿತ್ತನ ಎಲ್ಲ ಸಮಾಜ ಬಂಧುಗಳಿಗೆ ಮೋಕೆದ ಸೊಲ್ಮೆನಿಯನ್ನು ಸಂದಾಯಿತ ಮಂತೊಂದಲು ಬಂದಲೆ ವಿಶೇಷವಾದ ಅರ್ಥವತ್ತಾಯಿನ ಈ ಒಂಜಿ ವೇದಿಕೆ ನಮ್ಮ ದಿವಂಗತ ಪ್ರಹ್ಲಾದ್ ರೈಗಳನ್ನ ಈ ಒಂಜಿ ವೇದಿಕೆಡೆ ಎಂಕೆ ರೆಡ್ಡು ಪಾತ್ರೆ ಭಾರಿ ಒಂಜಿ ಖುಷಿಯನ್ನು ಬಂದಿಲ್ಲ ಸುಮಾರು 25 ವರ್ಷದ ತುಂಬು ಸ್ಥಾಪನೆ ಆಯಿಂಚಿತ್ತನ ಈ ಒಂಜಿ ಸಂಘ ಉಳ್ಳಾಲದ ಐನು ಜನ ಸಮಾನ ಮನಸ್ಕೇರ್ನ ನೇತೃತ್ವಡು ಆರಂಭವೆಂಚಿತ್ತನ ಈ ಸಂಘ 25 ವರ್ಷಡು ಮಲ್ಲ ಒಂಜಿ ಮರ ಅದು 14 ಗ್ರಾಮದ ಒಂಜಾತ ನಮ್ಮ ಸಮಾಜದ ಬಂಧುಗಳಿಗೆ ಶೈಕ್ಷಣಿಕ ಆದಪ್ಪು ಸಾಮಾಜಿಕ ಆದಪ್ಪು ಅತ್ತಂದಂಡ ಆರೋಗ್ಯ ಆದಪ್ಪು ತನ್ನಡದೆ ಆಪಿಂಚಿತ್ತನ ಆ ಒಂಜಿ ಕೆಲಸನು ನಿರಂತರವಾದ ವಲಯ ಸಂಘ ಮಲ್ತೊಂದು ಬರೊಂದಿತ್ತನ ನಂಗೆ ಮಾತೆರೆಗಳ ಗೊತ್ತಿತ್ತನ ವಿಚಾರ ಬಂದಿಲ್ಲ ಆನೆ ಆರಂಭ ಎಂಚಿತ್ತನ ಆ ಒಂಜಿ ಸಂಘಡು ವಿಶೇಷವಾದ ಐನ 5 ಜನ ಅಧ್ಯಕ್ಷರನ್ನ ನಿರಂತರವಾದ ಈ ಸಂಘಗೂ ಬೋಡಾದ ತನ್ನ ನೆತ್ತಿರನೆ ಬೆಗರ ಮಲ್ತದೆ ಬೆಂದದು ಈ ಒಂಜಿ ಸಂಘ ನನಾತೆ ಬುಳೆಚಲು ಬರಡು ಈ ಒಂಜಿ ಸಂಘ ಈ ಒಂಜಿ ಪರಿಸರಡು ನೆಗೆತ್ತು ತೋಜುಡು ಪನ್ಪುನ ಒಂಜಿ ಉದ್ದೇಶಡು ಇನ್ನಿತ್ತ ಈ ಸಂಘ ಒಂಜಿ ಆತೆ ಬುಳೆಚಲೆ ಬೈದ ನಂಗೆ ಮಾತೆರೆಗಳ ಗೊತ್ತಿತ್ತಿನ ವಿಚಾರ ಅದೇ ರೀತಿ ಈ ಒಂಜಿ ಹರೇಕಳ ಗ್ರಾಮದ ಬಗ್ಗೆ ಪನ್ಪುಣದಂಡ ವಲಯದ ಮಾಜಿ ಅಧ್ಯಕ್ಷರಾಯನ ಶ್ರೀಯುತ ರವೀಂದ್ರ ಶೆಟ್ಟರ್ ಬಂಡೇರು 14 ಕಂಬಡು ಒಂಜಿ ಕಂಬ ಹರೇಕಳ ಗ್ರಾಮ ಸಮಿತಿ ಎಂದು ಒಂದು ನಿಜವಾದಲ ಸತ್ಯವಾಯಿನ ಪಾತ್ಯಾರ ದಾಯದ ಬಂದ ಆನಿದ ದಿನಟು ಆರಂಭದ ದಿನಟು ಹಿರಿಯ ಕಲಾಯಂಚಿತನ ಮೊದಲ ಮಾರೆ ಪ್ರಹ್ಲಾದ್ ರೇಗ ಆದಪ್ಪು ಅತದಂಡ ಸದಾಶಿವ ಪೂಂಜರಾದಪ್ಪು ಇಂಚಿತ್ತಿನ ಘಟನ ವ್ಯಕ್ತಿಡೆ ಆನಿ ಆ ಒಂಜಿ ಸಮಾಜ ಸಂಘಟನೆ ಆದಪ್ಪು ಅತದಂಡ ನಮ್ಮ ವಲಯ ಸಂಘಟನೆ ಆದಪ್ಪು ಇನಿ ಬುಳಿಚಲಿಗೆ ಬರೆಯರ ಕಾರಣ ಆತನಂಡ ಇಂಚಿತ್ತಿನ ಈ ಒಂಜಿ ಹರೇಕಳ ಗ್ರಾಮದ ಇಂಚಿತ್ತಿನ ಒಂಜಿ ಘಟನೆ ಹಿಡಿದು ಬಂದ್ರೆ ಭಾರಿ ಸಂತೋಷ ಆವೊಂದುಂಡು ಭಾರಿ ಇಷ್ಟ ಆವೊಂದುಂಡು ಬಂದಿಲ್ಲ
ಅದೇ ರೀತಿ ತನ್ನ 4 ವರ್ಷದ ಅವಧಿಯಡಿ ಶ್ರೀಯುತ ರವೀಂದ್ರ ಶೆಟ್ಟರ್ನ ಆ ಒಂಜಿ ಅಧ್ಯಕ್ಷತೆಡೆ ಸುಮಾರು ನಂಗೆ ಈ ಒಂಜಿ ಒಲೆಗೆ ಬೋರ್ಡ್ ಹಾಪಿಂಚಿತ್ತನ ಆ ಇರುವ ಸೆನ್ಸೆ ಜಾಗೇನೆ ರವೀಂದ್ರ ಶೆಟ್ಟರ್ನ ಆ ಒಂಜಿ ಮುತಾಲಿಕೆಡೆ ಅತನಂಡ ಆನಿದ ದಿನಟ್ಟು ಆರೆ ಮಲ್ತಿಂಚಿತ್ತನ ಆ ಒಂಜಿ ಕಾರ್ಯಭಾರಡು ಆ ಒಂಜಿ ಇರುವ ಸೆನ್ಸೆ ಜಾಗೆ ಈ ಒಂಜಿ ಉಳ್ಳಾಲ ವಲಯ ಸಂಘಗಾದ 5 ಪಕ್ಕ ಬಾರಿ ಒಂಜಿ ಪೊರ್ಲ ಕಂಟದ ಸುಮಾರು ಮೂಜರೆ ಕೋಟಿಡೆ ಆ ಒಂಜಿ ಸಂಘ ಇನಿ ಬಾರಿ ಪೊರ್ಲುಡು ನೆಗೆತ್ತದೆ ಅಸೈಗೋಲ್ಡೆ ನಂಗೆ ತೋಜಂದುಂಡು ಬಂದಲೆ ಮುಂದಿನ ಮಾತು ದಾಯ ಪಂಪಂದು ಪನ್ನೊಂದಂಡ ನನ್ನ ದಾಖಲೆಗೆ ಸಂಘದ ಪೂರ್ವಾಪರ ಇತಿಹಾಸ ಗೊತ್ತುಜಿ ಖಾಲಿ ಇತ್ತದ ಮಾತ್ರ ಗೊತ್ತುಕೊಂಡು ದಯಪಂಡ ಆನಿ ನಮ್ಮ ಹಿರಿಯ ಅಕ್ಕಲೆ ಈ ಸಂಘ ಬೋಡಾದೆ ಒಂಜಾತೆ ಬೆಂತೇರೆ ಒಂಜಾತೆ ಕಷ್ಟ ಬೈದರೆ ಒಂಜಾತೆ ಇಲ್ಲಡೆ ಹೋದು ಆ ಒಂಜಿ ನಮ್ಮ ಸಮಾಜ ಬಾಂಧವ್ಯರ ಈ ಸಂಘಕ್ಕೆ ಬೋಡಾದೆ ಭಂಗ ಬೈದನ ಕೆಲವು ಜನಕ್ಕಳಿಗಿತ್ತೆ ಗೊತ್ತಪ್ಪನೆ ಅದೇ ರೀತಿ ಇತ್ಯದ ಪ್ರಸ್ತುತವಾದ ನಮ್ಮ ಸಂಘದ ಅಧ್ಯಕ್ಷರ ಎಂಚಿತನ ಶ್ರೀಯುತ ಸುರೇಶ್ ಚೌಟರಿ ಕಕ್ಕೆ ಮಜಲು ನಾನು ದಾಯಿಂದಿನ ಉಲ್ಲೇಖ ಮಲ್ತೊಂದೊಳ್ಳೆ ಒಂದು ಬಣ್ಣದ ದಂಡ 2017 ವಲಯ ಸಂಘ ಪ್ರಾರಂಭ ಮಾಡಿ 14 ಗ್ರಾಮದ ಬಂಟ ಬಾಂಧವರೇ ಅಕ್ಲೆಡ್ದೆ ಏತೆ ಕೈಟ ಪುಡ ಕೈ ಮೀರಿದೆ ಆ ಒಂಜಿ ಪೊರ್ತೊಡು ಧನ ಸಹಾಯ ಮಲ್ತದೆ ಆ ಒಂಜಿ ವಲಯ ಸಂಘಕ್ಕೂ ಸ್ಥಾಪನೆ ಆತೇರ ನನ್ನ ದುಂಬಗೂ ಅವೇ ಸಂಘಡು ಒಂತೆ ಬೇಲೆ ಬಾಕಿ ಉಂಡು ನನ್ನ ಒಂಜಿ ಮಿತ್ತ ಅಸ್ತಂತೆ ಮೇಲದ ಅಂತಸ್ತದೊಂಜಿ ಕೆಲಸ ಬಾಕಿ ಉಂಡು 5 ಬಕ್ಕೊಂಜಿ ಲಿಫ್ಟ್ದ ಬೇಲೆ ಬಾಕಿ ಉಂಡು ಅಂಚನೆ ಒಂಜಾತೆ ಬೇತೆ ಇಲ್ಲಿಲ್ಲ ಚಿಲ್ಲರೆ ಬೇಲೆ ಬಾಕಿ ಎತ್ತ ನೀಡಿದ ಅವರ ಐನೇ ಪರಿಪೂರ್ಣ ಆವಡ ಪನ್ಪೊಂಜಿ ಸದುದ್ದೇಶದ ಈ ಒಂದು ರಜತ ಸಂಭ್ರಮ ಪನ್ಪಿಚ್ಚಿತ್ತು ಒಂಜಿ ಸಮಿತಿನೇ ರಚನೆ ಮಲ್ತದೆ ನಮ್ಮ ದುಂಬುದ ಕಟ್ಟಡ ಸಮಿತಿದ ಅಧ್ಯಕ್ಷರೇನು ಶ್ರೀಯುತ ವಿವೇಕ್ ಶೆಟ್ಟರೇ ಐನೇ ಅಧ್ಯಕ್ಷರೇ ಮಲ್ತದೆ ಆಯ್ತು ಒಂಜಿ ಬೇಲೆನೆ ಇತ್ತ ನಮ್ಮ ಮುಂದುವರ್ತಂದಲು ಬಂದ್ರ ಆಯ್ತು ಒಟ್ಟಿಗೆ ವಿಶೇಷವಾದ ನಮ್ಮ ವಲಯ ಸಂಘ ಸ್ಥಾಪನೆ ಆದ 25ನೇ ವರ್ಷ ನಮ್ಮ ಮಾಜಿ ಅಧ್ಯಕ್ಷರು ಉಲ್ಲೇಖ ಮಲ್ತಲೆಕ್ಕನೆ ನನ್ನ 2025ಕ್ಕೆ ಆ ಒಂಜಿ ರಜತ ಸಂಭ್ರಮನು ವಿಜೃಂಭಣೆಡೆ ಮಲ್ಪಡು ಆಯ್ತಾ ಒಟ್ಟಿಗೆ ಈ ಒಂಜಿ ನಮ್ಮ ಸಂಘದ ಆ ಒಂಜಿ ಕಟ್ಟಡದ ಬಿಲ್ಡಿಂಗ್ ಆ ಬೇಲೆಲ್ಲ ಕಂಪ್ಲೀಟ್ ಆದ ಜನಕ್ಕಳಿಗೆ ಲೋಕಾರ್ಪಣೆ ಮಲ್ಪಡು ಒಂದು ಪನ್ಪುನ ಉದ್ದೇಶಡು ಆ ಒಂಜಿ ಕಾಮಗಾರಿನ ಆರಂಭ ಮಲ್ತದೆ ಎಲ್ಲಂಜಿ ಮೇ 11 ಜೂನ್ಡು ಆ ಒಂಜಿ ರಜತ ಸಂಭ್ರಮ ಮಲ್ಪರೆ ಆ ಒಂಜಿ ತಯಾರಣೆ ಮಲ್ತೊಂದಲ್ಲ ಬಂದಲೆ ಆ ವಿಚಾರಡು ಈ ಒಂಜಿ ಹರೇಕಳ ಗ್ರಾಮ 14 ಗ್ರಾಮದ ಬಂಟ ಬಾಂಧವರೆಡ ಈ ಒಂಜಿ ವಲಯ ಸಂಘದ ಪರವಾದೆ ನಿಖಿಲ ವಿನಂತಿ ದಾನೆಂದು ಬಂದಂಡ ದಯ ಮಲ್ತದೆ ಆಯ್ನಾತ್ ಹೆಚ್ಚಿನ ಸಂಖ್ಯೆಡೆ ನಮ್ಮ ಸಮಾಜ ಬಾಂಧವರು ಈ ಒಂಜಿ ಕಾರ್ಯೋಡು ನಿಖಲೆ ಪಾಲ್ದೆತ್ತೊಂಡು ನಿಖಲ ತನು ಮನ ಧನ ಸಹಕಾರ ನಿಖಲ ಏಪಲ ಬೋಡು ನಿಖಲ ಸಹಕಾರ ನಿಖಲ ಸಹಭಾಗಿತ್ವ ಅಂಚೆ ನಿಖಲ ಸಹಾಯ ಅತ್ಯಗತ್ಯವಾದ ಒಂದೊಂದು ಪನೊಂದು ಅದೇ ರೀತಿ ನಿಖಲ ಆಯ್ನಾತ್ ಹೆಚ್ಚಿನ ಸಂಖ್ಯೆಡೆ ಹೆಚ್ಚಿನ ಒಂಜಿ ಮೊತ್ತದ ಧನ ಸಹಾಯ ಮಲ್ಪಡು ಆಯ್ನಾತ್ ಬೇಗ ಆ ಒಂಜಿ ಬಿಲ್ಡಿಂಗ್ ಸಂಪೂರ್ಣ ಆದ ಲೋಕಾರ್ಪಣೆ ಆವಡು ಪನ್ಪುನ ನೆಲೆಟ್ಟೆ ನಿಖಲ ಪ್ರಾರ್ಥನೆ ಮಲ್ತೊಂದು ಅದೇ ರೀತಿ ಈ 14 ಗ್ರಾಮಡು ಒಂಜಿ ಗ್ರಾಮ ಇಂಚಿತ್ತನ ನಮ್ಮ ಹರೇಕಳ ಗ್ರಾಮ ನಿರಂತರವಾದ ಅತ್ಯಂತ ಚಟುವಟಿಕೆಡೆ ಎತ್ತಿಂಚಿತ್ತನ ಗ್ರಾಮ ಒಂಜಿ ಗ್ರಾಮ ಅವು ಆಟಿದ ಕೂಟ ಆದಪ್ಪು ಗೊಬ್ಬದ ಪಂತ ಆದಪ್ಪು ಅತನಂಡ ದುರ್ಗಾ ಪೂಜೆ ಆದಪ್ಪು ಅತನ ಬೇತೆ ಸಂಘ ಸಂಸ್ಥೆ ಏರ್ಪಾಡು ಮಂಚಿತ್ತನ ಸ್ಪರ್ಧೆಡೆ ಪಾಲ್ದೆತ್ತೊಂದಿಂಚಿತ ಒಂಜಿ ಸಂದರ್ಭಡು ಸಕ್ರಿಯವಾದ ಆ ಒಂಜಿ ಸಂಘ ಪಾಲ್ದೆತ್ತೊಂದಿತ್ತಂಡ ಅವು ಹರೇಕಳ ಗ್ರಾಮ ಸಮಿತಿಯಿಂದ ಪನ್ನಿರಂಕಿನಿ ಬಾರಿ ಹೆಮ್ಮೆ ಒಂದೊಂದು ಬಂದಲೆ ಅಂಚಾದೆ ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮಗಳು ಈ ಒಂಜಿ ಕೆಸರಡು ಒಂಜಿ ದಿನತ ಈ ಒಂಜಿ ಕಾರ್ಯಕ್ರಮಗಳು ಏನನ್ನು ಈ ಒಂಜಿ ವೇದಿಕೆಡೆ ಭಿನ್ನದಲ್ಲೆತ್ತದೆ ಇಂಕರೆಡ್ಡೆ ಪಾತ್ರೆ ಅವಕಾಶ ಕೊಡ್ನಿಂಚಿತ್ತನ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಪದಾಧಿಕಾರಿಗಳಿಗೆ ಸೊನ್ನೆ ಸಂದಾಯಿತ ಮಲ್ತೊಂದು ಎನ್ನ ಈ ರೆಡ್ಡೆ ಪಾತ್ರೆಗೂ ಮುಗಿತಲದ ಚುಕ್ಕೆ ದೀಪ ಬಂದಲೆ ಸೊಲ್ಮೆ ಪ್ರಧಾನ ಕಾರ್ಯಂತಿರಾದ ಇನ್ನು ಈ ಒಂಜಿ ಕಜ್ಜಕ್ಕೆ ಬತ್ತದ ಕಾಣಿಡಿದ ಬೊಕ್ಕ ನಮ್ಮೊಟ್ಟಿಗೂ ಇದ್ದದ ನಮಕ್ ಸಹಕರಿಸ ಒಂದು ಪಿನಂಚಿನ ನಮ್ಮ ಪೆಮ್ಮೆದ ಶ್ರೀ ಗೋಪಾಲಕೃಷ್ಣ ಮೇಲಾಂಟರಿಗೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಪನೊಂದು ಕಾರ್ಯಕ್ರಮನ ತುಂಬೊತ್ತೊಂದುಲೆ ನಮ್ಮ ಊರುದಾರೆ ಯಶಸ್ವಿ ಸಾಧಕೆ ನಮ್ಮ ಪ್ರೀತಿದ ಶ್ರೀಯುತ ಸಂದೇಶ್ ಶೆಟ್ಟಿ ಕೊಲ್ಕೆವಲೇರ್ ತುಳುನಾಡ ಚಿಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದ ಮಾಲಕೀರ್ ಮಂಗಳೂರು ಮೆರೆಡ್ದು ರಡ್ಡು ಪಾತೆರ ಬಂಟರ ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟರ್ಡ್ ನೆತ್ತ ಅಡಿತ ಬತ್ತಿನ ಹರೇಕಳ ಗ್ರಾಮ ಸಮಿತಿದ ಇನ್ನಿತ ಈ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆ ವಹಿಸೊಂದಿನ ಮಾಬಲನ್ನೇ
ಅಂಚನೆ ಮಾತಾಡಲ್ಲ ಇಂದು ಇನಿ ಕಾಂಡೇರ್ದಿಂಚಾನು ಯೂಟ್ಯೂಬ್ಡು ಟೂಯೆ ಪ್ರೋಗ್ರಾಮ್ ಪೂರ ಮಸ್ತ್ ಜನಕ್ಕೆ ಸನ್ಮಾನ ಮಲ್ದಾವೆ ಐಟೆ ಪೂರ ಕೆಲವು ಹೆಚ್ಚು ವರ್ಷ ಪ್ಲಸ್ ಹೆಲ್ಪ್ ವರ್ಷದ ಮಿತ್ತದ ಐದಾಕ್ಲೇನು ಮಸ್ತ್ ಜನ ಮಲ್ತಾರೆ ಸನ್ಮಾನ ಮಲ್ತಾರೆ ಅಲ್ಲ ಯಾನು ಒಂದು ಹೆಣ್ಣುನಿ ಇದು ಎನ್ನ ಅಭಿಪ್ರಾಯ ಅಂತ ಅನ್ಪುನಿ ದಾದ ಗೊತ್ತುಂಡೆ ನಮ್ಮ ಬಂಟೆರ್ನ ಸಮಾಜಡು ರಡ್ಡೆ ಅತ್ತದ ಮೂಜಿ ಜೋಕ್ಲೆರ್ದು ಜಾಸ್ತಿ ಇತ್ತು ನಾಕ್ಲೇನು ಅಕ್ಲೇನು ಲೆತ್ತದು ನಮ್ಮ ಫಸ್ಟ್ಗೆ ಒಂದು ಸನ್ಮಾನ ಬಂದ್ಪಡು ನೆಕ್ಸ್ಟ್ಗೆ ತೀರ್ನ ಅಂಚನೆ ಬಕ್ಕೊಂಜಿ ಹೆಂಚಿನ ಅಂದ ಪಂಡ ಕೂಡು ಕುಟುಂಬದ ರಡ್ಡು ಜನ ಮೂಜಿ ಜನ ಮಿಗ್ಗಿ ಪಲಾಯಿ ಅಂಚಿನ ಅಕ್ಕಲು ಒಂಜಿ ಫ್ಯಾಮಿಲಿ ಇತ್ತು ಅಕ್ಲೇನು ನಮ್ಮ ಫಸ್ಟ್ಗೆ ಐನೊಂಜಿ ಇನ್ವಾಲ್ವ್ ದಯ ಪಂಡ ಇತ್ತೆ ಮಲ್ಲ ಸಮಸ್ಯೆ ಆಗ್ತೀನಿ ಇಂದು ರಡ್ಡು ಒಂಜಿ ಹೆಂಚಿನ ಅಂದ ಪಂಡ ನಮ್ಮೇಟಿ ಆನ್ ಜೋಕ್ಲೆಗೆ ಮದಿಮೇನಾಗ ಪೊನ್ನು ಲಿಜ್ಜಿ ಎಂಕ್ಲ ಸಮಸ್ಯೆ ಆಗ್ತೀನಿ ಬಂದ ಎಂಕ್ಲ ರಡ್ಡು ಆನ್ ಜೋಕ್ಲು ಇತ್ತೆ ಬಾರಿ ಬಂಗಾದ ತೋಜೊಂದೊಂದು ಇತ್ತಿನ ಒಂತೆ ಪೊನ್ನುಲ್ಲ ಕೆಲವು ತಪ್ಪೆನ್ನು ನೋಡ್ಸಿ ಬೇತೆ ಜಾತಿ ಅಕ್ಲೇನು ಮದಿಮೆ ಹೊಂದಿದ್ದಾರೆ ಐಕೆ ಒಂಜಿ ಕಾರಣ ಯಾನು ಮಲ್ಲ ಒಂಜಿ ವಿಷಾದದ ವಿಷಯದಾದ ಪನ್ಪೆ ಬಂದ ನಮ್ಮ ಜಾತಿದ ಕೆಲವು ಪುಣ್ಣುಡು ಮಲ್ಲ ಮಲ್ಲ ಅಕ್ಲೇನು ಕಾಸುಡ ಮಲ್ಲವಳು ಉದಾಡ ಮಲ್ಲವಳು ಅಕ್ಲೇನು ಮದಿಮೆ ಅಂದ ನಮ್ಮ ಬಂಟೇರನ ವೇದಿಕೆ ಮಲಮಲ್ಲ ವೇದಿಕೆ ಅಕ್ಲೇನು ಎತ್ತ ಸನ್ಮಾನ ಮನ್ಪ ಇಂದು ಮಲ್ಲ ತಪ್ಪು ಇಂದು ನಮ್ಮ ಪೊಣ್ಣುಲೆಗೆ ಕೊರ್ಪಿನ ಸಂದೇಶದ ದಯ ಬಂಡ ನಮ್ಮ ಪೊಣ್ಣುಲೆಗೆ ಇಂಚಿನ ಬಂಡ ಎಡ್ಡೆ ಕಲ್ತಿನಾಯ ಅವರು ಎಡ್ಡೆ ಕಾಸ್ತಾಯ ಅವರು ಏನಾಂಡಲ ಒಂದು ಇಂಚಾದ ನಮ್ಮ ಮುಕ್ಲೇಪುರ ಒಂದು ಸನ್ಮಾನ ಮಾಡ್ತಂದ ನಮ್ಮ ಇಂಡೈರೆಕ್ಟ್ ಆದ ಅಕ್ಲೆಗ್ಲ ಒಂಜಿ ಸಪೋರ್ಟ್ ಮಾಡ್ತಿಲ್ಲ ಕಾಪುಡು ಅವು ಮಲ್ಲ ತಪ್ಪು ಐನು ಒಂಜಿ ಬೊಕ್ಕ ಒಂಜಿ ಇಂಚಿನ ಅಂದ್ಕೊಂಡ ಆ ಅಂಚಿನ ಒಂಜಿ ಅವಕಾಶ ಬರದಿಲ್ಲ ಕ್ರಮ ತೂವೊಂದು ಇನಿ ಈ ವೇದಿಕೆ ಎಂಕೆ ಪಾತ್ರ ಅವಕಾಶ ಕೊರನೆಕ್ಕೆ ಸೊಲ್ಮೇಲೆ ಸಣ್ಣ ಒಂದು ಎನ್ನ ರಡ್ಡು ಪಾತ್ರ ಮುಗಿಪೆ ಜೈ ಹಿಂದ್. ಧನ್ಯವಾದಗಳು ಸಂದೇಶನ ಬಾರಿ ಪೊರ್ರದ ಪಾತ್ರ ನೀರು ಬಂಡರು ನಮ್ಮ ಜವನಿರಿಗಂತೂ ಬಾರಿ ಖುಷಿ ಆತಂಡು ಆ ಮೂಲಕ ಎಲ್ಲಿಯ ಬದಲಾವಣೆ ಹಿಡ್ದು ಮಲ್ಲ ಮಟ್ಟದ ಬದಲಾವಣೆ ಒಂಜಿ ದಿನ ಆಪುಡು ಪಂಪಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮ ದುಂಬುತ್ತೊಂದಿಲ್ಲ ದಯ ಬಂದಾಗ ಬಾರಿ ಮಲ್ಲ ಮಟ್ಟದ ಜವನಿರ್ಲ ನಮ್ಮೊಟ್ಟುಗುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ನನ್ನ ದುಂಬುಗು ಎನ್ನ ಮೋಕೆದ ಪಲಯೆ ಅಂಚನೆ ಸಕಲೇಶ್ಪುರ ಭಾಗಡ್ ಸಾಧಾರಣ 18 ವರ್ಷದ ದುಂಬು ಸಕಲೇಶ್ಪುರಕ್ಕೆ ಹೋದು ಇನ್ನೊಂಚಿ 4 ಹೋಟೆಲ್ದ ಮಾಲಕೆಯಾದ ಉದ್ಯಮಿಯಾದ ಗುರುತಿಸ ಒಂದು ಆ ಭಾಗಡ್ ರೋಟರಿದ ಮುಖೇನ ಇಡಡ್ಡೆ ಕೆಲಸವನ್ನು ಮಲ್ತೊಂದು ಸಕಲೇಶ್ಪುರಡ್ ಮೈತ್ರಿ ರವಿರಾಜ್ ಬಂದೆ ಪುಗರ್ತೆನ ಪಡೆಯಿನಂಚಿನ ಎನ್ನ ಪೆರ್ಮೆದ ಪಲಯೆ ರವಿರಾಜ್ ಶೆಟ್ಟಿ ಬೆಬ್ಬೆಯಲ್ಲಿ ಗುತ್ತುದೋಟ ಅರೆಡ್ದು ರಡ್ಡು ಬಾತೆರ ಸುರುಕಾದ ಅರ್ಧನಷ್ಟ ದೇವರ ನಸ್ತೊಂದು ಅಂಚನೆ ಈ ಮಾಗನೆಯದ ಮೂಯರ ದೈವರ ನಸ್ತೊಂದು ವೇದಿಕೆ ಪುನಃ ಈ ಸಭೆತ ಅಧ್ಯಕ್ಷರಾಯನ ಶ್ರೀ ದೆಬ್ಬೆಲಿ ಗುತ್ತು ಮಹಾಬಲ ಇದ್ದರೆ ಅಂಚನೆ ಗುರುದೇವೋಭವ ಮಾತೃದೇವೋಭವ ಪಿತೃದೇವೋಭವ ಅಂತ ಅಂತಾರೆ ಅಂಚಿನ ಆ ಗುರುಸ್ಥಾನಕ್ಕೆ ಒಂದು ಸರಿಯಾದ ರೀತಿದ ಒಂದು ಇಪ್ಪಿನ ರವೀಂದ್ರ ಮಾಸ್ಟರ್ ಅರೆಂಕಲ ಮಾರ್ಗದರ್ಶರಲ್ಲ ಅಂದು ಅರೆನ ತೂನಗನೆ ಆ ಗುರುನ ಇಂಕ್ಲೆಗೆ ಫೀಲ್ ಆಪುಂಡು ಅಂಚನೆ ಬಾಕಿ ಮಾತ ವೇದಿಕೆ ಕಡಿತನ ಗಣ್ಯರೇ ಅಂಚನೆ ಈ ಎದುರು ಭಾಗಡು ಅಭ್ಯಾಗತರೈನ ಮಾತ ಬಂಟ ಸಮಾಜದ ಸಹೋದರ ಸಹೋದರಿಯರೇ ಈ ಬಂಟರ ಸಂಘ ದಾಯೇ ಪಂಪನೆ ಕೊಂಜೆಲ್ಲಿಯ ಉದಾಹರಣೆಯನ್ನು ಕೊರ್ಪೆ ಇತ್ತೀಚೆಗೆ ಕಾಮನ್ವೆಲ್ತ್ ಗೇಮ್ಸ್ ಹಾಸನಡ್ದು ಪ್ರವೀಣ್ ಶೆಟ್ಟಿ ಪಂಪನಾರು ಕಂಟೆಸ್ಟ್ ಮಲ್ತಾರೆ ಪ್ರವೀಣ್ ಶೆಟ್ಟಿ ಆರು ಎಡ್ಡ ವೈಟ್ ಲಿಫ್ಟರ್ ಆಂಡಾರ ಸಿಲೆಕ್ಟ್ ಆದ ಕಾಮನ್ವೆಲ್ತ್ ಪೋಯರೆ ಅಡ ಫೈನಾನ್ಷಿಯಲ್ ಸಮಸ್ಯೆ ಇರ್ತದೆ ಕರಿನ ನವೆಂಬರ್ ಮುಲ್ತಲೆಕನೆ ಎಂಕಲ್ನ ಊರ್ಲ ಒಂಜಿ ಬಂಟರ ಸಂಘ ಉಂಟು ಆಯ್ತಾ ಜನರಲ್ ಬಾಡಿ ಮೀಟಿಂಗ್ ಇಡು ಆರ ಸ್ನೇಹಿತರು ಬತ್ ಮಾಡಿರು ಬೇರೆ ಕಾಮನ್ವೆಲ್ತ್ ಗೇಮ್ ಸೌತ್ ಆಫ್ರಿಕಾ ಪೋಯರೆ ಸೆಲೆಕ್ಟ್ ಆತಿರು ಆಂಡ ಫೈನಾನ್ಷಿಯಲ್ ಸಮಸ್ಯೆ ಆದ್ರೆ ಬೇರೆ ನುಮಂತದಿಲ್ಲ ಆ ವಿಷಯನ ಸಂಘದ ಸಭೆಟ್ ಪ್ರಸ್ತಾಪಿಸ ಮಲ್ಪನಾಗ ಮಾತಿರ್ಲ ಈ ಪೋರ್ಟ್ ಫಂಡ್ 500,000 ಫಂಡ್ 1,80,000 ಅವ್ರು ಕಲೆಕ್ಷನ್ ಮಂತ್ ಕೊಡಿದ್ದಾರೆ ಆರ ಐಟ್ ಪೋದು ಇನಿ ವೈಟ್ ಲಿಫ್ಟೆಡ್ ಪ್ರಥಮ ಬಹುಮಾನ ಬತ್ತು ಕೂಡ ಬತ್ತಿನಾರು ಅಪಕಾರ ಪಂಡಿರು ದಾಯಗೆ ಬಂಟರ ಸಂಘ ಬೋರ್ಡ್ ಒಂದು ಸಂಘ ಎತ್ತಿಂದ ಒಂದು ಶಕ್ತಿ ಆ ಶಕ್ತಿ ನಂಗೆ ದಾದ ಬೋರ್ಡ್ಲ ಮಲ್ಪೊಲಿ ಬೊಕ್ಕೊಂಜಿ ಬಂಟರ ಸಂಘದ ಏನ ಸಮಸ್ಯೆ ದಾದ ಪಂಡ ಇನಿ ಬಂಟೆರು ಥ್ರೂಔಟ್ ಕರ್ನಾಟಕ ವರ್ಲ್ಡ್ ವೈಡ್ ಉಳ್ಳೇರು ಅಂಡ ಅಕ್ಲಿಗೆ ಇಂಟರ್ಲಿಂಕ್ಸ್ ಇಜ್ಜಿ ಪಂಡ ಎಂಕುಲು ಆತ್ ಐನ ರೀಚ್ ಮನ್ಮನತ್ ರವೀಂದ್ರ ಶೆಟ್ಟಿ ಬಗ್ಗೆ ಗೊತ್ತು ಪೂರಾ ಮಿಟ್ಲ ಬಂಟ್ರುಳ್ಳೇರು ಅಂಡ ಅಕ್ಲೆ ಒರೆ ಕನೆಕ್ಷನ್ ಇಜ್ಜಿ ವಧುವರರ ಒವೆ ವಿಷಯ ಇತ್ತಲ್ಲ ಮಾತಾ ಸಂಘಡ್ಲ ವಧುವರರ ವೇದಿಕೆ ಒಬ್ಬರು ಅವನ್ ತೆಪ್ಕೊಂಡು ಅಂಡ ಸಂಘದ ಕನೆಕ್ಷನ್ ಇಜ್ಜಿ ಉಡುಪಿಡು ಬಾರಿ ಮಲ್ಲ ಒಂಜಿ ಲಾಸ್ಟ್ ಇಯರ್ ಫಂಕ್ಷನ್ ಅಂಡ್ ಎಂಕಲ ಸಂಘ ಅಲ್ಪ ಮಾತ ಮಾಹಿತಿ ಇಚ್ಚಿ
ಎಂಕ್ಲ ಜಾಸ್ತಿ ಕಾಂಟ್ಯಾಕ್ಟ್ ಬೆಂಗಳೂರು ಸಂಘದೊಟ್ಟಿಗೆ ఒక ಬೆಂಗಳೂರು ಸಂಘಡಿ SSN ಜೋಕ್ಲಿಗೆ ಉಚಿತ ವಿದ್ಯಾಭ್ಯಾಸ ಉಂಟು ವಿತ್ ಹಾಸ್ಟೆಲ್ ಬೊಕ್ಕ ಪ್ರಕಾಶ್ ಅಂಡ ಫೌಂಡೇಶನ್ ಹಿಡಿದು ಬೋಡ್ತಾತ್ ಅನಾರೋಗ್ಯ ಬೋಡ್ತಾತ್ ಸಾಕಾರ ಉಂಡು ಮಸ್ತ್ ಉಂಡು ಆನ ಒಂಜಕ್ಕೆ ಸರಿಯಾದ ಮಾಹಿತಿ ಇಚ್ಚಿ ಮಾಹಿತಿ ಇದ್ದದ್ದು ಪೂರ ಸಂಘಲ ಒಟ್ಟು ಇಂಟರ್ಲಿಂಕ್ ಕಾಂಡ ಮಾತ ಅನುಕೂಲ ಪಂಡು ಪಂಡದು ಎನ್ನ ಒಂಜಿ ಅಭಿಪ್ರಾಯ ಬಹುಶಃ ಸಂಬಂಧಪಟ್ಟ ಕ್ಲೈನ್ ರೀಚ್ ಮಾಡ್ತಾನ ಎಡ್ಡೆ ಎಂದು ಎನ್ನೊಂದು ಅಂಚನೆ ನಮ್ಮ ಊರು ಬಿಡ್ದು ದೂರ ಪೋಂಡಲ ನಮ್ಮ ಜನ್ಮಭೂಮಿ ಬಿತ್ತು ನಂಗೆ ಏಪಲ ಮೋಕೆ ಜಾಸ್ತಿ ಇತ್ತ ಮಾವನನ್ನೇ ಪನ್ನಗ ನಮ್ಮ ಬರ್ರ ಆಪಿ ಪನ್ಪಣಿ ಇಜ್ಜಿ ಒಯ್ಕೇಳ ದೇವಸ್ಥಾನದ ಒಯ್ಯ ಕೆಲಸಗಾರ ಪಂಡಗಲ್ಲ ಎಂಕ್ಲೆ ಬಾರಿ ಉಮೇದಿರಿ ಬರ್ಪಿನಿ ಮಂಡ ಬೊಕ್ಕ ಎಂಕ್ಲತೆ ಬೇರೆ ಸಾರ ಮಂತ ಆದ ಮಂತಲ್ಲ ಎಂಕ್ಲೆ ಹಿಡ್ದಲ ಏರು ಮೂಲು ಕೃಷಿಕರು ಅಕ್ಕಲೇ ಮೇಲ್ಪಂಕ್ತಿ ಬೊಕ್ಕ ಏನನ್ನು ಇಲ್ಲೆತ್ತದು ಈ ಒಂಜಿ ಲೇಸ್ಡ್ ಭಾಗವಹಿಸರ ಅವಕಾಶ ಮಂತ್ ಕೊರನ ಮಾತ್ರೆಗಿಲ್ಲ ಕುಡರ ಮಾತಾ ಜನ ಮಾತ ಮೂರು ತಿಕ್ಕಿರು ಮಾತ್ರೆಗಿಲ್ಲ ಯಾನು ಎನ್ನ ಉಡಲ್ದಿನ ಸೊಲ್ಮಿನ ಅರ್ಪಿಸ್ತವೆ. ಥ್ಯಾಂಕ್ ಯು. ಹಾಸನ ಬಂಟರ ಸಂಘದ ಸಕ್ರಿಯ ಕಾರ್ಯಕರ್ತೆಯಾದ ಸದಸ್ಯಯಾದ ಅಂಚನೆ ರೋಟೆಡ್ ಆ ಭಾಗಡ್ ಎಡೆಡ್ಡೆ ಕೆಲಸ ಮಾಡ್ತೊಂದು ಇತ್ತದು ಏನೊಂಚಿ 4 ಹೋಟೆಲ್ ದೊಟ್ಟುಗು ಸೇರೊಂದು ಒರಿ ಉದ್ಯಮಿಯಾದ ಗುರುತಿಸ ಒಂದು ಆ ಭಾಗಡು ಮೈತ್ರಿ ರವಿರಾ ಶೆಟ್ಟಿಂದೆ ಪುದರ್ ಪುಗಡ್ದೇನು ಮಲ್ಲಿನಾರ್ ಎನ್ನ ಪೆರ್ಮೆದ ಪಲಾಗ್ ಕೊಡೋರ ತುಂಬ ಹೃದಯದ ಧನ್ಯವಾದಗಳು. ಸರಿ ಮೊದಲೇ ಐತೆ ನನ್ನ ದುಂಬುಗು ನಮ್ಮ ಸುಮಾರಾತ್ ಗೊಬ್ಬುದ ಪಂತಲು ನಡತಂಡು ಐಟ್ ಒಂಜಿ ಭಾಗದ ಬಹುಮಾನ ವಿತರಣೆ ನಮ್ಮ ಮಲ್ಪರೆ ಪೋಂದುಲ ಇತ್ತೆ ಈ ಬಹುಮಾನ ವಿತರಣೆದ ಪಟ್ಟಿನ ನಿಕ್ಲಿದುಡು ದಿವೊಂದುಲಿರು ವಿನುತ ದೀಪಕ್ ಶೆಟ್ಟಿ. ಬಂಟರ ಸಂಘ ಅಸೈಗೋಳಿ ಕೊನಜ್ಜೆ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ವತಿಯಿಂದ ಉಳ್ಳಾಲ ವಲಯ ಮಟ್ಟದ ಬಂಟರ ಕ್ರೀಡಾಕೂಟ ಕೆಸರುಗಡ್ಡೆ ಆಟೋಟ ಸ್ಪರ್ಧೆ ಕಾಂಡಿರ್ದ ನಡತದಂಡ ಈ ಒಂದು ಸ್ಪರ್ಧೆಡು ಮಸ್ತ್ ಜನ ಪಾರ್ಟಿಸಿಪೇಟ್ ಮಾಡಿದ್ರೆ ದಯಪಂಡ ಪಾರ್ಟಿಸಿಪೇಷನ್ ಪನ್ಪಿನ ಮಸ್ತ್ ಇಂಪಾರ್ಟೆಂಟ್ ಉಪ್ಕೊಂಡು ವಿನ್ನಾಪೇರ ಸೋಪೇರ ಅವು ಸೆಕೆಂಡರಿಗೆ ಏರು ವಿನ್ನಾಪೇರ ಅಕ್ಲೆಗೆ ಆಪೋಸಿಟ್ ಆದ ಕಾಂಪಿಟೇಟ್ ಮಾಡ್ತಿದ್ನ ಮಾತ್ರ ಒರಿ ವಿನ್ನರ್ ಒಂದು ಬರ್ರ ಸಾಧ್ಯ. ಸೊ ಅಂಚೆನೆ ಇನ್ನಿತ ದಾದ ಗೊಬ್ಬುದು ಇಲ್ಲಿ ಜೋಕ್ಲೇರ್ದು ಶುರು ಮಲ್ತಿನ ಮಲ್ಲಕ್ಲೇರ್ ತನಕ ಮಸ್ತ್ ಜನ ಪಾರ್ಟಿಸಿಪೇಟ್ ಮಾಡಿದ್ರು ಐಟ್ ಫಸ್ಟ್ಗೆ ಕಪ್ಪೆ ಜಿಗಿತ ಈ ಒಂಜಿ ಸ್ಪರ್ಧೆಡು ಒಂಜನೇರ್ದು 7ನೇ ಕ್ಲಾಸ್ ವಿಭಾಗಡು ಫಸ್ಟ್ ಪ್ರೈಸ್ ಬೈದಿನಂಚಿನ ಶ್ರೇಯಸ್ ಪಾವೂರು. ಸೊ ಮೇರೆಗೆ ಫಸ್ಟ್ ಪ್ರೈಸ್ ಶ್ರೇಯಸ್ ಪಾವೂರ್. ಶ್ರೀ ಕೆ ರವೀಂದ್ರ ರೈ ಹರೇಕಳ ಬಹುಮಾನವನ್ನು ವಿತರಣೆ ಮಾಡಿಕೊಡೋದಕ್ಕೆ ಏನಂತಲ್ಲ ಒಟ್ಟಿಗೂ ಮಹಾಬಲ ಹೆಗ್ಡೇರ್ಲ ಅಧ್ಯಕ್ಷರು ಸೇರೋ ನೋಡು. ಅಂಚನೆ ದ್ವಿತೀಯ ಬಹುಮಾನ ಶಿವಂ ಪಾವೂರು. ಮೇರೆಗೆ ಗೋಪಾಲಕೃಷ್ಣ ಮೇಲಂಟ ಒಕ್ಕ ಅಧ್ಯಕ್ಷರು ಮಹಾಬಲ ಹೆಗ್ಡೇರ್ ಒಟ್ಟಾದ ಬಹುಮಾನ ವಿತರಣೆ ಮಾಡಿಕೊಡು. ಅಂಚನೆ 5ನೇರ್ದು 7ನೇ ಕ್ಲಾಸ್ ವಿಭಾಗಡು ಫಸ್ಟ್ ಪ್ರೈಸ್ ಬೈದಿನಿ ಚಿರಾಗ್ ಆಮ್ಲಮೊಗರು. ನಮ್ಮ ಉದ್ಯಮಿ ಗಿರೀಶ್ ಆಳ್ವ ಮೋರ್ಲ ಬೇರೆ ಬಹುಮಾನ ವಿತರಣೆ ಮಾಡಿಬಿಡು. ಐತೊಟ್ಟಿಗೆ ಮಹಾಬಲ್ ಹೆಗ್ಡೇರ್ಲ ಅಧ್ಯಕ್ಷರು ಸೇರು ನೋಡು ಬಣ್ಣದಕ್ಕೆ ಏನೋ. ಅಂಚನೆ ದ್ವಿತೀಯ ಬಹುಮಾನ ಹರ್ಷಿತ್ ಹರೇಕಳ. ಮೇರೆಗೆ ರವಿರಾಜ್ ಶೆಟ್ಟಿ ಇಲಿಯರ್. ಸಂಗೀತ ಕುರ್ಚಿ ಮಕ್ಕಳ ವಿಭಾಗ ಫಸ್ಟ್ ಪ್ರೈಸ್ ಭೂವಿಕಾ ಹರೇಕಳ. ಮೇರೆಗೆ ಶ್ರೀ ಸಂದೇಶ್ ಶೆಟ್ಟಿ ಕೊಲ್ಕೆ ಮಾಲಕರು ತುಳುನಾಡು ಚಿಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ದ ಬೇರೆ ಬಹುಮಾನ ವಿತರಣೆ ಕೂಡ ಐತೊಟ್ಟಿಗೆ ಅಧ್ಯಕ್ಷರಾಗಿನ ಮಹಾಬಲ ಹೆಗ್ಡೇರ್ಲು ಸೇರು ನೋಡು. ಅಂಚನೆ ದ್ವಿತೀಯ ಬಹುಮಾನ ವಿಹಾನ್ ಜೆ ಶೆಟ್ಟಿ ಹರೇಕಳ. ಮೇರೆಗೆ ಶ್ರೀ ಆನಂದ್ ಶೆಟ್ಟಿ ಅಂಚನೆ ಶ್ರೀ ಮಹಾಬಲ್ ಹೆಗ್ಡೇರ್ ಒಟ್ಟಾದ ಈ ಬಹುಮಾನ ವಿತರಣೆ ಮಾಡ್ಬೋದು. ಗೋಣಿಚೀಲ ಓಟ ಫಸ್ಟ್ ಪ್ರೈಸ್ ತನೀಶ್ ಎಸ್ ರೈ ಹರೇಕಳ. ಮೇರೆಗೆ ಮಾಗದಡಿ ಗುತ್ತು ಜಯಪ್ರಸಾದ್ ಶೆಟ್ಟಿ ಬೊಕ್ಕ ಮಹಾಬಲ್ ಹೆಗ್ಡೇರ್ ಅಧ್ಯಕ್ಷರು ಮಕ್ಕಳು ಸೇರೊಂದು ಬಹುಮಾನ ವಿತರಣೆ ಮಾಡ್ಬೋದು.
ಅಂಚನೆ 2ನೇ ಬಹುಮಾನ ಚಿರಾಗ್ ಆಮ್ಲಮೊಗರು. ದೇವ್ ಪ್ರಸಾದ್ ಶೆಟ್ಟಿ ಮಾಗಂದಡಿ ಗೊತ್ತು ಬೇರೆ ಬಹುಮಾನ ವಿತರಣೆ ಮಲ್ತೊಂದುಲ್ಲೆರ್. ಅಂಚನೆ ಸ್ವಾಮಿ ಕೊರಗಜ್ಜ ಸಮಿತಿದ ಅಂಚನೆ ರನ್ನಿಂಗ್ ರೇಸ್ ಪ್ರೈಮರಿ ಬಾಯ್ಸ್ ವಿಭಾಗದ ಫಸ್ಟ್ ಪ್ರೈಸ್ ಚಿರಾಗ್ ಆಮ್ಲಮೊಗರು. ಬ್ರೇಕ್ ಕಲ್ಲಿಮಾರ್. ಅಂಚನೆ ದ್ವಿತೀಯ ಬಹುಮಾನ ನಿತಿನ್ ಹರೆಕಳ. ಮಾಸ್ಟರ್ ಒಂದು ನಿಮಿಷ ಫೋಟೋ. ಗುರುಕುಲೇಡ ಶಿಷ್ಯ ಬಹುಮಾನ ಜೊತೆ ಅಂಚನೆ ಪ್ರೈಮರಿ ಗರ್ಲ್ಸ್ ವಿಭಾಗದ ಫಸ್ಟ್ ಪ್ರೈಸ್ ಚಿನ್ಮಯ್ ಹರೆಕಳ. ಅಂಚನೆ ದ್ವಿತೀಯ ಬಹುಮಾನ ವೈಶ್ವಿ ಪಾವೂರು. ರನ್ನಿಂಗ್ ರೇಸ್ ಹೈಸ್ಕೂಲ್ ಸೆಕ್ಷನ್ ಫಸ್ಟ್ ಪ್ರೈಸ್ ಸಮೃದ್ಧಿ ಹರೆಕಳ. ಸೆಕೆಂಡ್ ಪ್ರೈಸ್ ಅನ್ವಿತಾ ಹರೆಕಳ. ಸಂಗೀತ ಗುರ್ಚಿ ಸ್ವಲ್ಪ ಮೇಲೂ ನಮ್ಮ ಗುರುಕುಲೈನ ರವೀಂದ್ರ ಮಾಸ್ಟರ್ಗೆ. ಅನ್ವಿತಾ ಹರೆಕಳ ಸೆಕೆಂಡ್ ಪ್ರೈಸ್. ಸ್ವಲ್ಪ ಮೇಲೂ ರವೀಂದ್ರ ಮಾಸ್ಟರ್ಗೆ. ಅಂಚನೆ ನನ್ನದ ಬಹುಮಾನ ವಿತರಣೆ ನಮ್ಮ ಸಂದೇಶ್ ಶೆಟ್ಟಿ ಕೊಲ್ಕೆ మీరు ಮಲ್ಪಡೋದು ಕೇಳೋದಿಲ್ಲ. ಸಂಗೀತ ಕುರ್ಚಿ ಮಹಿಳೆಯರ ವಿಭಾಗ ಫಸ್ಟ್ ಪ್ರೈಸ್ ಶ್ರಾವ್ಯ ಶೆಟ್ಟಿ ಹರೆಕಳ. ಶ್ರಾವ್ಯ ಒಟ್ಟಿಗೆ ಅಧ್ಯಕ್ಷರಾಯನ ಮಹಾಬಲೆಕ್ಟರ್ ಸೇರೋ ನೋಡು. ಅಂಚನೆ ದ್ವಿತೀಯ ಬಹುಮಾನ ಅರ್ಷಿತಾ ಪಾವೂರು. ರನ್ನಿಂಗ್ ರೇಸ್ ಪುರುಷರ ವಿಭಾಗ ಫಸ್ಟ್ ಪ್ರೈಸ್ ಜಗದೀಶ್ ಶೆಟ್ಟಿ ಹರೆಕಳ. ದ್ವಿತೀಯ ಬಹುಮಾನ ಅಭಿಷೇಕ್ ಶೆಟ್ಟಿ ಹರೆಕಳ. ರನ್ನಿಂಗ್ ರೇಸ್ ಮಹಿಳೆಯರ ವಿಭಾಗ ಫಸ್ಟ್ ಪ್ರೈಸ್ ಶ್ರಾವ್ಯ ಶೆಟ್ಟಿ ಹರೆಕಳ. ದ್ವಿತೀಯ ಬಹುಮಾನ ದೀಪಾ ಶೆಟ್ಟಿ ಆಮ್ಲಮೊಗರು. ಲಿಂಬೆ ಚಮಚ ಓಟ ಮಹಿಳೆಯರ ವಿಭಾಗ ಫಸ್ಟ್ ಪ್ರೈಸ್ ಶ್ರಾವ್ಯ ಶೆಟ್ಟಿ ಹರೆಕಳ. ದ್ವಿತೀಯ ಬಹುಮಾನ ದೀಪಶ್ರೀ ಆಮ್ಲಮೊಗರು. ಸೊಲ್ಮೇಲು ಸಂದೇಶ್ ಶೆಟ್ಟಿ ಮೇರೆಗೆ ಅಂಚನೆ ನನ್ನದ ಬಹುಮಾನ ವಿತರಣೆ ಗಿರೀಶ್ ಆಳುವ ಅವರಲ್ಲ ಬೇರೆ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಮಡಕೆ ಹೊಡೆಯುವಂಥದ್ದು ಮಕ್ಕಳ ವಿಭಾಗ ಫಸ್ಟ್ ಪ್ರೈಸ್ ವೈಷ್ಣವಿ ಮನಾಯಿ. ಮಹಿಳೆಯರ ವಿಭಾಗ ದೀಪಶ್ರೀ ಆಮ್ಲಮೊಗರು.
ದೀಪಶ್ರೀ. ಪುರುಷರ ವಿಭಾಗ ರವೀಂದ್ರ ಆಳ್ವ ಹರೆಕಳ. ಪುರುಷರ ಹಿಮ್ಮುಖ ಓಟ ಫಸ್ಟ್ ಪ್ರೈಸ್ ಪ್ರಜ್ವಲ್ ಪಾವೂರು. ಪ್ರಜ್ವಲ್ ಪಾವೂರು. ದ್ವಿತೀಯ ಬಹುಮಾನ ಪ್ರಥಮ್ ಪಾವೂರು. ಸೊಲ್ಮೇಲು ಗಿರೀಶ್ ಮೋರ್ಲಾ ಮೇರೆಗೆ ನನದ ಬಹುಮಾನ ವಿತರಣೆ ರವಿರಾಜ್ ಶೆಟ್ಟಿ ಮೇರ್ಮಲ್ಪಡು ದೋಟ ರವಿರಾಜ್ ಶೆಟ್ಟಿ ಸಕಲೇಶ್ಪುರ ಉದ್ಯಮಿ. ಮಹಿಳೆಯರ ಹಿಮ್ಮುಖ ಓಟ ಫಸ್ಟ್ ಪ್ರೈಸ್ ಪ್ರಾಪ್ತಿ ಬೋಳಿಯಾರ್. ದ್ವಿತೀಯ ಬಹುಮಾನ ಅಕ್ಷಿತಾ ಬೋಳಿಯಾರ್. ಗಿರಿಗಿಟ್ ಪುರುಷರ ವಿಭಾಗ ಫಸ್ಟ್ ಪ್ರೈಸ್ ಪ್ರಥಮ್ ಪಾವೂರು. ಪ್ರಥಮ್ ಪಾವೂರು. ದ್ವಿತೀಯ ಬಹುಮಾನ ಧನಂಜಯ್ ಪಾವೂರು. ಗಿರಿಗಿಟ್ ಮಹಿಳೆಯರ ವಿಭಾಗ ಫಸ್ಟ್ ಪ್ರೈಸ್ ಪ್ರಾಪ್ತಿ ಬೋಳಿಯಾರ್. ದ್ವಿತೀಯ ಬಹುಮಾನ ಸಮೃದ್ಧಿ ಹರೆಕಳ. ಸೊಲ್ಮೇಲು ರವಿರಾಜ್ ಶೆಟ್ಟರಿಗೆ ನಮ್ಮ ಟೀಮ್ ಇವೆಂಟ್ಸ್ ದಂಚಿ ಪೋಂದುಲ್ಲ ಗ್ರೂಪ್ ಸುರುಕಾದ ಮಹಿಳೆಯರ್ನ ತೆಂಗಿನಕಾಯಿ ರಿಲೆ ಓಟಾಡು ವಿನಯನಂಚಿನ ತಂಡ ತ್ರಿಷಾ ಬೋಲಿಯಾರ್ ಟೀಮ್ ಜೋರೈನ ಚಪ್ಪಾಳದೊಟ್ಟು ಮೆಕ್ಲಿನ ಪ್ರೋತ್ಸಾಹಿಸಾಲೆ. ಐದು ಬೊಕ್ಕ ದ್ವಿತೀಯ ವಿಜೇತೆಯರು ಶ್ರಾವ್ಯ ಹರೇಕಳ ಟೀಮ್ ಬೇಗ ಬೇಗ ಬತ್ತದ ಒಂದೇನು ನಮ್ಮ ಗ್ರಾಮದ ಅಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರು ಕೊರ್ಲೆ. ದ್ವಿತೀಯ ಅಂಚನೆ ಪುರುಷರ ತೆಂಗಿನಕಾಯಿ ರಿಲೇ ಓಟ ಧನಂಜಯ್ ಪಾವೂರ್ ಬೊಕ ಟೀಮ್ ಪ್ರಥಮ. ದ್ವಿತೀಯ ಜಗದೀಶ್ ಹರೇಕಳ ಬೊಕ ಟೀಮ್. ಈ ಬಹುಮಾನನ ನಮ್ಮ ಮೋಹನ್ ದಾಸ್ ಶೆಟ್ಟಿ ಒಳಿದೊಟ್ಟು ಇವ್ರು ಕೊಡ್ದು ಸಹಕರಿಸೋಡು ಬಂದಿಡ ವಿನಾಯತ್ ಮಾಡ್ತಂದಲ್ಲೇ. ಥ್ರೋಬಾಲ್ ಮಹಿಳಾ ವಿಭಾಗದ the first prize goes to team ಬೋಲಿಯಾರ್. ಜೋರೈನ ಚಪ್ಪಾಳೆ ಬಂದಲೆ ಜೋರೈನ ಚಪ್ಪಾಳೆ ದೊಟ್ಟು ನಮ್ಮ ಗೌರವಿಸೋಡು ದಯಪನಗ ನಮ್ಮ ಊರಿಗೆ ಬೈಕಿನಂಚಿನ ಬಿನ್ನೇರಿ ಮುಕ್ಕಲು ಅಂಚನೆ ದ್ವಿತೀಯ ಬಹುಮಾನ ನಮ್ಮ ಗ್ರಾಮನ ಹರೇಕಳ ಟೀಮ್ ಹರೇಕಳ. ಟೀಮ್
ಹರೇಕಳ ದ್ವಿತೀಯ. ವಾಲಿಬಾಲ್ ಪ್ರಥಮ ರೆಡ್ ತಂಡಲ್ಲ ನಮ್ಮ ನೀರಕರೆ ತಗಲು ಆಮೆ ತಕಲ್ಲ ಈಮೆ ತಕಲ. ವಾಲಿಬಾಲ್ ಪ್ರಥಮ ಟೀಮ್ ಪಾವೂರು ಗ್ರಾಮ ಸಮಿತಿ ತಕಲು ಪ್ರಥಮ ಬಹುಮಾನ ವಿನ್ನಾತರು. ದ್ವಿತೀಯ ಬಹುಮಾನ ಟೀಮ್ ಅಮ್ಲಮುಗರ್ ಗ್ರಾಮ ಸಮಿತಿ ತಕಲು ವಿನ್ನಾತರು. ಕಲ್ಲಕಾಡು ದಕ್ಕಲು ಸೇರೊಂದು ಕುಡಂಜಿ ಕಲ್ಲಕಾರ ಗುತ್ತದರೆಗೆ ಬಹುಮಾನ ಕೊರೊಂದುಲ್ಲೆರ್. 2 ಜನ ಕಲ್ಲಕಾರ ಗುತ್ತದಕ್ಕಲು ಸೇರೊಂದು ಕುಡಂಜಿ ಕಲ್ಲಕಾರ ಗುತ್ತದರೆಗೆ ಬಹುಮಾನ ಕೊರೊಂದುಪ್ಪೇನಂಚಿನ ಸುಸಂದರ್ಭ ಒಂದು. ಟೀಮ್ ಅಂಬ್ಲಮುಗರು ಇನಿ ನಡತಿನಂಚಿನ ಲಾಸ್ಟ್ ಇವೆಂಟ್ ಅವೇ ಹಗ್ಗ ಜಗ್ಗಾಟ ಮಹಿಳಾ ವಿಭಾಗ. ಪ್ರಥಮ ಬಹುಮಾನ ಟೀಮ್ ಬೋಲಿಯಾರ್ ಗ್ರಾಮ ಸಮಿತಿ. ಸೇರಿದಿನಂಚಿನ ಮಾತ ಕ್ರೀಡಾ ಪ್ರೇಮಿಲು ಚಪ್ಪಾಳೆ ದೊಟ್ಟುಗು ಮಾತ ಸಂಘ ಸಂಸ್ಥೆ ದಕ್ಲಿನ ಪ್ರೋತ್ಸಾಹಿಸೋಡು ಮಾತ ಗ್ರಾಮ ಸಮಿತಿ ದಕ್ಲಿನ ಪ್ರೋತ್ಸಾಹಿಸೋಡು. ಟೀಮ್ ಅಂಬ್ಲಮುಗರು. ದ್ವಿತೀಯ ಬಹುಮಾನ ಟೀಮ್ ಅಂಬ್ಲಮುಗರು. ಹಗ್ಗ ಜಗ್ಗಾಟ ಪುರುಷರ ವಿಭಾಗ. ಪ್ರಥಮ ಟೀಮ್ ತಲಪಾಡಿ ಗ್ರಾಮ ಸಮಿತಿ. ಒಂದು ಜೋರೈನ ಚಪ್ಪಾಲೆ ದೊಟ್ಟುಗು ಮುಕ್ಳೈನ ಪ್ರೋತ್ಸಾಹಿಸೋಡು ನಮ್ಮ ಊರಿಗೆ ಬೈದಿನಂಚಿನ ಬಿನ್ನೇರು ಮೆಕ್ಲು. ಒನ್ ಮ್ಯಾನ್ ಶೋ ಒರೀ ಬತ್ತದ ಘಟಾನುಘಟಿ. ಸಂತೋಷ್ ಶೆಟ್ಟಿ ನಾರ್ಲ ತಲಪಾಡಿದಾರು ಒರಿಯೇ ಬತ್ತದು. ಓಕೆ ಮೇಲಾಂಟರಿ ಸೇರಂಟೇರು ಗ್ರಾಮನ ಬಿಡ್ದು ಕೊಡ್ತೀರು ಒಳ್ಳೆಯದನ್ನಾಗ. ಓಕೆ ದ್ವಿತೀಯ ಬಹುಮಾನ ನಮ್ಮ ಊರಿಗೆ ಬೈದಂದ್ರೆ ಹರೇಕಳ ಗ್ರಾಮ ಸಮಿತಿ. ಸರಿ ಬಂದಲೆ ನೀನು ಮಾರಿ ಶೋಕುಡು ಸೆಟ್ ಮಾಡ್ದಿನಾರು ಅರೆಗ್ಲ ತುಂಬ ಹೃದಯದ ಧನ್ಯವಾದಗಳು. ಅಂಚನೆ ನನ್ನ ದುಂಬುಗು ಅಧ್ಯಕ್ಷೀಯ ಪೀಠಡು ಕುಲ್ದಿನಾರು ನಮ್ಮ ಪ್ರೀತಿದ ಮಹಾಬಲ ಹೆಗ್ಡೆ ದೆಬ್ಬೇಲಿ ನಮ್ಮ ಊರದ ಗ್ರಾಮ ಸಮಿತಿದ ಅಧ್ಯಕ್ಷರ್ಲ ಅಂದ್ ಇತ್ತೆ ಅಧ್ಯಕ್ಷೀಯ ಮಡ್ದಿಲ್ಡ್ ಅಧ್ಯಕ್ಷೀಯ ಭಾಷಣ ನಮ್ಮ ಪೆರ್ಮೆದ ಮಹಾಬಲ ಹೆಗ್ಡೆ ದೆಬ್ಬೇಲಿ. ಇನಿ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ನಡೆಪೆರೆ ಎನ್ನ ಹರೇಕಳ ಗ್ರಾಮದ ಬಂಟ ಸಮಾಜದ ಮಾತ್ರ ವ್ಯಕ್ತಿಲ್ಲ ನೆಟ್ಟು ಕೈಗೂಡಿಸದಿರಿ ಐದಲ ನಮ್ಮ ಯುವಕರು ಒಂಜಿ ವಾರದಿಂಚಿ ಇಂಕಲೊಟ್ಟಿಗೆ ನಿಂತದೆ. ರವೀಂದ್ರ ಶೆಟ್ಟಿ ಉಲ್ದಟ್ಟು ಮೋಹನ್ದಾಸ್ ಶೆಟ್ಟಿ ಎನ್ನೊಟ್ಟಿಗೆ ಇರ್ತದೆ ಈತು ಮಾತ ಬೇಲೆ ಮಂತೇರಿ ಅಕ್ಲಿಗೆ ಶುರುವತ್ತ ಯಾನೆ ಕೈ ಮುಗಿಯೊಂದು ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತಂಡು ಇದೇ ಬರ್ತದೆ ಭಾಗವಹಿಸೋಣ ಮಾತ ನಮ್ಮ 14 ಗ್ರಾಮದ ಬಂಟ ಬಾಂಧವರಿಗೆಲ್ಲ ಧನ್ಯವಾದ ಅರ್ಪಿಸೊಂದು. ಅಂಚನೆ ನಂಗೆ ವೇದಿಕೆ ಒದಗಿಸೋಣ ವಿಂಚಿ ಬೇರೆಗೆಲ್ಲ ಧನ್ಯವಾದ ಕೊರೊಂದು. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ಪ್ರಸಾರ ಮಂತಿನ ಹಬ್ಬಕ್ಕ ಟಿವಿದ ಅಂಚನೆ ಪೊಸಕರಲ್ದ ಮಕ್ಕಳಿಗೆಲ್ಲ ಧನ್ಯವಾದ ಕೊರೊಂದು. ಇನಿ
ನಡೀತಿರಂತಿನ ಕಾರ್ಯಕ್ರಮ ಯಶಸ್ವಿಯಾದರೆ ನಮ್ಮ ದೇವರಿ ಅರ್ಧನಾರೀಶ್ವರಲ್ಲ ನಮ್ಮ ಮೂವರು ಬುತ್ತಲ್ಲ ಕಾರಣಂದು ಪನೊಂದು ಎಲ್ಲ ಪಾತ್ರೆಗೂ ಚುಕ್ಕಿದೀಪ ಒಂದೊಂದೇ ಕಾರ್ಯಕ್ರಮ ಮಾತೆರಡ್ಲ ಬೇಲೆ ಬೆನ್ಪೊಂದು ಬಾರಿ ಪೊರ್ಲುಡು ಬೇಲೆ ಮಲ್ಪ ನಂಚಿನ ಬೇಲೆ ಜೊತೆ ನಂಚಿನ ನಮ್ಮ ಪ್ರೀತಿದ ಅಧ್ಯಕ್ಷರಿಗೆ ಧನ್ಯವಾದಗಳನ್ನು ಕೊರೊಂದು ಮೊದಲೇ ಅಂಚನೆ ನಂಗೆ ಹರೇಕಳ ಬಂಟರ ಸಂಘದಕ್ಲಿಗೆ ಟೀ ಶರ್ಟ್ದ ವ್ಯವಸ್ಥೆನ ಸಮವಸ್ತ್ರದ ವ್ಯವಸ್ಥೆನ ಮಲ್ದಿನಾರು ದಿವ್ಯಶ್ರೀ ಶೆಟ್ಟಿ ಅಬುದಾಬಿ ಅರೆಗ್ಲ ತುಂಬ ಹೃದಯದ ಧನ್ಯವಾದಗಳು ಅಂಚನೆ ಬಾರಿ ಮಲ್ಲ ಮಟ್ಟಡ್ ನಮಕೊಂಜಿ ಧನ ಸಹಾಯನ ಕೊಡ್ತಿನಾರು ಶ್ರೀ ರವೀಂದ್ರ ಪೂಂಜ ಪುಣೆ ಮಾಲಕರು ಸ್ನೇಹ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಅರೆಗ್ಲ ತುಂಬ ಹೃದಯದ ಧನ್ಯವಾದಗಳು ಅಂಚನೆ ದೇವಿಕಾ ಶೆಟ್ರ್ ಈ ಒಂಜಿ ಜಾಗಲ ನಮಕ್ ಇನ್ನಿತ ಕಾರ್ಯಕ್ರಮಗೂ ದಿಯ ಕೊಡ್ತಿನಾರು ಅರೆಗ್ಲ ತುಂಬ ಹೃದಯದ ಧನ್ಯವಾದಗಳು ಅಂಚನೆ ಬೇತೆ ಬೇತೆ ರೀತಿಡ್ ಮಲಮಲ್ಲ ಮಟ್ಟಡ್ ಧನ ಸಹಾಯ ಕೊರ್ನಕ್ಲಿನಿ ನಮ್ಮ ವೇದಿಕೆಡ್ಲ ಉಳ್ಳೇರು ಕಾಂಡದ ವೇದಿಕೆಡ್ಲ ಇತ್ತೇರು ಅಂಚನೆ ಇಡ ಬರಂದೆ ದೂರೋಡ್ದೆ ಎಂಕ್ಲು ಉಲ್ಲ ನಿಕ್ಲೊಟ್ಟುಗು ಪಂತಿನಕ್ಲ ಉಳ್ಳೇರು ಅಕ್ಲಿಗೂ ಮಾತ್ರೆಗ್ಲ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೊರೊಂದು ವೇದಿಕೆಡು ಫ್ರೆಂಚ್ ನಾಯಸನ ಪ್ರತಿಯೊರಿಗ್ಲ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೊರೊಂದು ನನ್ನ ಉಳ್ಳಲ ವಲಯ ಬಂಟರ ಸಂಘ ಅಂಚನೆ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಡ್ತಿನ ಈ ಕ್ರೀಡಾಕೂಟಡು ಭಾರಿ ಪೊರ್ಲುದ ಕಾಂಡೆಡ್ ಬಯ್ಯ ಮುಟ್ಟ ಭಾರಿ ಪೊರ್ಲುದ ನಿರೂಪಣೆ ಮಲ್ತದೆ ದಾಲ ಆತ ಕಾಮಿಡಿ ಆತ ಬೊರ್ಲುಡು ನಿರೂಪಣೆ ಮಲ್ತು ಕೊರ್ನಾರು ನಮ್ಮ ಭಾಗ್ಯರಾಜ್ ಶೆಟ್ರಿ ಆರೆ ನಮ್ಮ ಕುಡ್ಡಡ್ಲ ಈ ನವರಾತ್ರಿ ಸಮಯಡ್ ಮಾತ ಕ್ಷೇತ್ರ ದೇವಸ್ಥಾನಗಳಿಗೆ ಹೋದು ಸಂದರ್ಶನ ಮಲ್ತದು ಮಲ್ದಿನ ನಿಗಲ್ ತೂದುಪ್ಪರ್ ಆರು ಒಡ್ಡೆ ನಿರೂಪಗೆಲ್ಲ ಆದುಲ್ಲೇರಿ ಅರೆಗೆ ನಮ್ಮ ಅರೆಕಳ ಬಂಟ ಸಂಘದ ಅಧ್ಯಕ್ಷರೈನ ಮಾಬಲೆಗ್ದೇರಿ ಅಂಚನೆ ಮೋಹನ್ದಾಸ್ ಶೆಟ್ಟಿ ಉಳಿದೊಟ್ಟು ಅಂಚನೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮುಕ್ಕಲು ಅಕ್ಲಿಗೆ ಅರೆಗೊಂಜಿ ಸನ್ಮಾನ ಮಲ್ಪೊಡು ನೆನಕೆ ಏನೋದಲ್ಲಿ ಬಕ್ಕೊಂಜಿ ವಿನುತ ದೀಪಕ್ ಶೆಟ್ಟಿ ಬೇರ್ಲ ನಮ್ಮ ಊರಿಗೂ ಪುಸತ್ತು ಬಲ್ಲೆ ಎಡ್ಡೆ ಕಾಂಡಿಡಿಂಚಿ ಎಡ್ಡೆ ನಿರೂಪಣೆ ಮಲ್ತೀರಿ ಅರಿಗಿಲ್ಲ ಗೌರವ ಮಲ್ಪೊಡೋದು ಏನಕ್ಕೆ ಏನಂದ್ರೆ ಕಾಂಡಿಡ್ದು ಬಯ್ಯ ಮುಟ್ಟ ಎಗಲ್ನ ಕೌಂಟರ್ಡು ಕುಲೊಂದು ಭಾರಿ ಪೊರ್ಲುದ ಸ್ಪೋರ್ಟ್ಸ್ ದಾವಡು ಬೊಕ್ಕ ಬಾಕಿದ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನ ಅಕಲ್ನ ಅಕ್ಲೆಗೆ ಒಂಜಿ ವಾಚರ್ ಕೊರ್ಪುನ ಅವಡು ಮಾತ ಬೇಲೆಡ್ಲ ಸಾಕಾರ ಮಲ್ದಿನಾರು ಕವಿತಾ ಸುಭಾಷ್ ಶೆಟ್ಟಿ ಕಲ್ಲಾಯಿ ಬೇರ್ಲ ಇವರ ವೇದಿಕೆ ಬರಡು ಅರಿಗಲ ನಮ್ಮ ಹರೇಕಳ ಗ್ರಾಮ ಸಮಿತಿ ಪರವಾದ ಸೊಲ್ಮೆ ಸಂದೆ ಒಟ್ಟಿಗೆ ಮೇಘನಾ ಶೆಟ್ಟಿ ನಮ್ಮ ಉಳಿದೊಟ್ಟು ಮೋಹನ್ದಾಸ್ ಶೆಟ್ಟರ ಮಗಲು ಪಾಪ ಕಾಂಡಿಡ್ದು ಬಯ್ಯ ಮುಟ್ಟ ಕವಿತಾ ಶೆಟ್ಟಿ ಬೊಕ್ಕಾಕಲ್ ರಡ್ಜಲ್ನ ಒಟ್ಟೊಡು ಕೆಲಸ ಮಲ್ದೇರು ಪಾಪ ಕುಲ್ದಿನಕಲ್ ಲಕ್ಕದಿನ ಸಂತ ಇಜ್ಜಿ ಒಣಸಿಗೆಲ್ಲ ಹೋದ 5 ನಿಮಿಷ ಬಲ್ತೊಂಡ್ ಬೈದೇರಿ ಆ ಮೇಘನಾ ಶೆಟ್ಟಿಲ ವೇದಿಕೆ ಬರೋಡು ಅರೆಗಲ ಶೆಟ್ರು ಅಂಜನೆ ಮಾಬಲೆಗಡ್ರ ಅಧ್ಯಕ್ಷರು ಶಾಲದ ಗೌರವ ಸ್ಮರಣೀಯ ಕೊಡ್ದು ಗೌರವ ಮಲ್ಪಡೋದಕ್ಕೇನು ಮಾಬಲೆಗ್ಡೆ ಬುಕ್ಕ ಅರ್ನ ಧರ್ಮಪತ್ನಿ ಬಬಿತಾ ಬಬಿತಾ ಹೆಗಡೆ ಒಂಜಿ ಮಾನಾದಿಗೆದ ಮರ್ದಿಲ್ಡ್ ಅವರ ಎಂಕ್ಲೊಟ್ಟಿಗೂ ವಿರಾಜಮಾನ್ ರಾವಡ್ ಬಂದು ನಿಕಲ್ಡ ಕೇನೊಂದುಲ್ಲ ನಮ್ಮ ಹರೇಕಳ ಗ್ರಾಮದ ಸರ್ವ ಸದಸ್ಯರು ಬಾರಿ ಪ್ರೀತಿಡ್ ಬಾರಿ ಮೋಕೆಡ್ ಬಾರಿ ಅಭಿಮಾನಡ್ ಇರಗೊಂಚಿ ಪೊರ್ಲುದ ಮಾನಾದಿಗೆನ ಮಲ್ತೊಂದುಲ್ಲೇರು ಇರೆಗ್ ಗೊತ್ತಿಜ್ಜಂದೆ ಇರಗೊಂಚಿ ಲಾಸ್ಟ್ ಮಿನಿಟ್ ಇಡ್ಕೊರ್ನಂಚಿನ ಒಂಜಿ ಸರ್ಪ್ರೈಸ್ ಒಂದು ಆದಿಪುಡು ಇರ್ನ ಖಂಡದ ಮಲ್ತುಂಡ ಖಂಡಿತವಾದ್ಲ ಆ ಮರ್ದಿಲ್ಡಿ ಕುಲ್ದುವಾರು ಇತ್ತ ವೇದಿಕೆ ಮಲ್ದಿನ ಹಿಡಿದವರ ಇರೊಂಜಿ ನಮ್ಮೊಟ್ಟಿಗೂ ಸೇರಿಯರು ಬಾರಿ ಪೊರ್ಲುದ ಎಡೆಡ್ಡೆ ಕಜ್ಜುನು ಎಡೆಡ್ಡೆ ಕೆಲಸನು ಈ ಒಂಜಿ ಗ್ರಾಮಗ್ಲ ಅಂಚನೆ ಎಡತ ಮಾಡ್ದಿಲ್ಡ್ ಅಕ್ಕ ಭರತ ಮಾಡ್ದಿಲ್ಡ್ ಮಹಾಬಲಣ್ಣೆ ಅಂದಮ್ಮ ಕುಲ್ಲೆ ಮಹಾಬಲಣ್ಣ ಅಜಿಪೆ ವರ್ಷದ ಒಂಜಿ ಜಕ್ಕಟ ಜವನಿ ಮಾಬಲಗ್ಡೆಗ್ ಅಜಿಪ ಜಿಂಜಿ ನಂಚಿನ ಒಂಜಿ ಪೊರ್ಲುದ ಸಮಯ ಪ್ರತಿ ವರ್ಷಲ ಬೊರ್ಚಿ ಬೊರ್ಚಿ ಬಂಡಲ ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಅರ್ನ ಕೈಯಾರೆ ಅವೊಂದೇ ಉಂಡು ಅಂಚೆ ಹಿಡ್ದವರ ನಾವು ಮಾತಾಡ್ಲ ಸೇರೊಂದು ಅಭಿಮಾನ ಪೂರ್ವಕವಾದ ಅರಿನ ಈ ಒಂಜಿ ಮಾನಾದಿಗೆದ ಮಾಡ್ದಿಲ್ಡ್ ಗೌರವ ಪೂರ್ವಕವಾಯಿನಂಚಿನ ಮಾನಾದಿಗೆನ್ ಮಲ್ತೊಂದಿಲ್ಲ ಒಂಜಿ ಮಲ್ಲ ಚಪ್ಪಾಲೆದ ತಾಟಿ ಅರೆಗೆ ಮೂಡ್ದು ಬರಡು
ಈ ಗ್ರಾಮದೇವಿಯರ ಐನಂಚಿನ ಅರ್ಧನಾರೀಶ್ವರ ದೇವರು ಅಂಚನೆ ನಮ್ಮ ಮಾತಿರ್ಲ ನಮ್ಮೊಂದು ಬೈದಿನಂಚಿನ ಮೂವರು ದೇವರು ಅಕ್ಲಿಗೆ ಅಕ್ಲನ ದಾಂಪತ್ಯ ಜೀವನಗು ಹರಸೋಡು ಆಶೀರ್ವಾದ ಮಲ್ಪೊಡು ಅಕ್ಲ ಇರ್ವೇರ್ನ ಆಶೆಯನ್ನು ಆ ದೇವರು ಸಾರ್ಥಕ ಮಲ್ಪೊಡು ಪಂಪಿನ ಅಕ್ಲನ ಕೈಕಾರ್ಗ ಸುಖ ಕೊಡ್ದು ನನ್ನ ದುಂಬುಗ್ಲ ಬೇತೆ ಬೇತೆ ಎಡೆಡ್ಡೆ ಯೋಗ ಟೀಚರ್ ಆದ ನಮ್ಮೊಟ್ಟು ಗುಪ್ಪಿನಾರು ಕಾಂಡೆ 4 ಗಂಟೆಗೆ ಲಕ್ಕದು ಮಸ್ತ್ ಜನಕ್ಕೆ ಯೋಗ ತರಬೇತಿ ಕೊಡ್ಬಿನ ಕಗ್ಲ ಕೈಕಾರ್ಗ ಸುಖ ಕೊರಡು ಅಂತ ಬರೋದು ಈ ಒಂದು ಕಾರ್ಯಕ್ರಮ ಎಡ್ಡೆವಾಡು ಕಾರ್ಯಕ್ರಮಕ್ಕೆ ನಿಕ್ಲು ಮಾತೆಲ್ಲ ಬರ್ತದ ತೇಲ್ತದ ನಮ್ಮೊಟ್ಟಿಗೂ ಸಹಕರಿಸ ನಿಕ್ಲಿಗೆ ಮಾತಾರಿಗ್ಲ ಕುಡುವರ ತುಂಬು ಹೃದಯದ ಧನ್ಯವಾದ ಕೊರೊಂದು ಎನ್ನ ಪಾತ್ರೆಗೆ ಪೂಜಾ ಪಡೊಂದಲೆ ಥ್ಯಾಂಕ್ ಯು.